ಈ ತಿಂಗಳು ಬರ್ಪೆ ತಿಂಗಳಲ್ಲ ಹತ್ತು ನವಂಬರ್ 10 ಡಿಸೆಂಬರ್ ನವಂಬರ್ ಫುಲ್ ಕಟ್ಟಾರೆ ಅಂತ ಉಳಿತಿ ಮೂರು ಕಟ್ಟಡ ಮೈಸೂರು ನಡಬಹುದು ಬ್ಯಾಂಕ್ ಪಾಸ್ಪೋರ್ಟ್ ഞാൻ ഇത്തിജി ഇത്ത ബത്തിനി ആരോ ಬಿದೆ ಓದಿತ್ತೇವೆ ಇತ್ತ ಬತ್ತೀನಿ ಉಳೈ ഞാൻ ഇത്തിജി ആ ಬಿದೆ ಓದಿತ್ತ ಇತ್ತ ಬತ್ತಿನಿ ಲೈಕ್ ಡನ್ ಥ್ಯಾಂಕ್ ಯು ಅಕು ನೀರ್ ಮಾರ್ರೆ ವಿಕ್ಕಿ తెలుగు లేదు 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 శుభరాత్రి సూపర్ సూపర్ జకీర్ పిదే పిరుడు ఇస్తారా కూడా ఈర్ పిరుడు ఇస్తారా ಬತ್ ಪಾತೆರದ ನೇರಿಗೆ ಇರುತ್ತನ ಲೈಕ್ ಕೂಡಿಗೆ ಅದಕ್ಕೆ ಪಾತೆರುಳಿ ನಾಲೆಜ್ ಪಾತೆರುಳಿ से आई ಸೂಪರ್ ಶುಭ ರಾತ್ರಿ ಈರು ಮುಲ್ಪ ನಾಡಲ ಪುದರ್ ಪಂದ ಬುಕ ಕಮೆಂಟ್ಸ್ ಪಾಡ್ವೇರು ಶೋಭಾ ಮಾತ್ರ ಸಪೋರ್ಟ್ ಮಲ್ಪುನಿಂದು ಇಜ್ಜಪ್ಪ ಯಾನಂಚ ಓಲ್ ಬಂತ ಯಾನು ಇಜ್ಜಿ ಏರಂ ಕೇಂದ್ರ ಜೇಕೆ ಎಂಕುಲಿರ ಸಪೋರ್ಟ್ ಮನ್ಪುನಿ ಇಜ್ಜ ಶೋಭ ಮಾತ್ರ ಬರ್ಪುನ ಯಾನ್ ಅಂಚ ಬಂತು ಜದ ಮಾತೆರ್ಲ ಬರ್ಪೇರು ಕೋಡಲ ಇವುಡು ಈ ಫಸ್ಟ್ ಬತ್ತಾತ ಆ ಬರಿಟ ಅಚ್ಚು ಇತ್ತಲ್ ಕವಿತಾ ಅಲ್ಲ ಬಂಡ ಸೊ ಅವ ಫಸ್ಟೇ ಬೈದಲ್ಲೇಟೆ ಅಂತ ಅಲ್ಲ ಜೋಡು ಬಂಡೆ ಐಗಾಲ್ ತೇಳ್ತಂದಿತ್ತಲ್ ಬರಿಟ್ ಆ ತೆವೆನಿ ಬಂತೀನಿ ಬೊಕ್ಕ ಜೇಕೆ ಮತ ಬತ್ತೇರು ಹಿಂಗ ಮಾತೆರ್ಲ ಬೋಡು ಯಾನ್ ಆಲ್ ಮೂಲ್ ಪನ್ಪುಜಿ ಯಾನ್ ಫಸ್ಟ್ ತುಯ್ಯತನಿ ನಾನು ಐತಿ ಪಂಡಿ ನಾತಿ ಅಂಚ ಪಂತೀಜರ ಅಕುಲು ಅಂಚ ಎನ್ನುದೇರು ಎಂಚಿನಂದು ಎನ್ನುದೇರು ರಾಧ ಅಂದಾತು ಪಲ್ನಾಗೆ ಎನ್ನ ಬರಿಟ ಅಚ್ಚು ಇತ್ತಲ್ ತೆಲುಗು ಲ್ಯಾಂಗ್ವೇಜ್ ಅಂದು ಜೇಕೆ ದಾದೆ ಬೇಜಾರಾತನೆ ಅಂಚಿನ ದಾದ ಬಂತ ಅಂದ್ ಪಲ್ನೆ ದಾಯಿ ಹೋಪಿನಿ ಚೂರು ಅರ್ಜೆಂಟ್ ಬೇಲೆ ಎತ್ತೀನಿ ಬತ್ತಿನ ಆತ್ರೆ ಈರುವರಿಯ ಮಧ್ಯಾಹ್ನ ತೂತೋಡು ಕನ್ನಡ ಅಕ್ಕ ಕನ್ನಡ ಮಾತಾಡಿದ್ರೆ ಮಾತಾಡ್ತೇನೆ ಮಾತಾಡಿ ಕನ್ನಡ ಊಟ ಆಯ್ತಾ ಎಂತ ಸಾಂಬಾರು ಮಾಡಿದ್ರಿ ಏನ್ ಕೆಲಸ ಮಾಡ್ತಿದ್ದೀರಿ ಎಲ್ಲಿ ಊರು ಯಾವ ಊರು ನಿಮ್ದು ಯಾನ್ ಕುಸಲ್ ಮಂತೀನಿ ಯಾನ್ ಗಾತಿ ಮಂದಿಜಿ ಕುಸಲ್ಗೆ ಬೈ ಬರ್ಪಾರ ರಜಂಡ ರಜಂಡ ಬೇಲೆ ಎರ್ನ ಚೇಂಜ್ ಹೂವಿನ ಚೇಂಜ್ ಮಾಡ್ಕೊಡು ಬೋಟಿ ಬೊಟ್ಟು ಸ್ಟಿಕ್ಕರ್ ಚೇಂಜ್ ಅಂಪರ ಬನ್ನಿ ಮರ್ಲಿ ಒಳ್ಳೆ ಚೇಂಜ್ ಮಲ್ಪ ಬೊಟ್ಟು ಮೊಲ್ ಬೋಟಿ ಬಂದಾಗ ನಾವು ಮಂಜುಲದ ಕರ್ಲನ್ ಚೇಂಜ್ ಮಾಡ್ಬರ ಇದಕ್ಕೆ ಕೋಪ ಬರ್ಪುಡ ತೂಪಿನಿ ಅಂಚ ದಾಲೆಜ್ಜಿ ಇಂಕದ ಕೋಪ ಬರ್ಪಿನಿ ಬಿನ್ನೆರುಳ್ಳೇರಾ ಇಜ್ಜಿ ಅನ್ನೆ ಪುಡ್ ಅನ್ನೆ ಆರೆ ಪುರ ನಿಕ್ಕಿರ್ಬೋದು ಲೈವ್ ಹಿಡಿದು ಪುರಗಾರನೇ
ಕನ್ಕಿರ್ಬೋದು ತೆರಿಗೆ ಅನ್ನೆ ಅನ್ನೆ ಹಲೋ ಯಾ ಪೋದಿತ್ತೆ ಅಂಚ ಬನ್ನ ಲೇಟ್ ಆಡು ಮುಳ್ಳು ಅಮ್ಮನ ಬರ್ತೈತೆ ಕಚ್ ಆಕಳು ಮಾರೇ ಕೂಡ ಕಿರ್ಮು ದಿನಾರ್ ನಾ ಇವಾಗ ನೋಡ್ತಾ ಬಂದಿಲ್ಲ ಕಿರ್ಮು ನಾರಿಯ ಅನ್ನೆ ನನಗೆ ಬಿತ್ತದಿಲ್ಲಗ ಸರಿ ಬರ್ತಾನೆ ಬರ್ತೀನಿ ನಾನು ಕುಳ್ಳೋಚ ದಷ್ಟ ಮನ್ಪುರ್ಜ ಹಾಗೆ ಬೋಟಿಲ ಮತ್ತು ಸುಕ್ಕ ಕಾಣ್ತೆ ಟೈಸನ್ ಟೈಸನ್ ಸುಕ್ಕ ಸುಕ್ಕ ಬಂದವ್ರು ಏಸ ಆತನಾಗ ಸುಕ್ಕ ಅವ್ ಗಸಿ ಆತು ನೀ ಸುಕ್ಕ ಬಂಡ ಪೊಡಿ ಪೊಡಿ ಪೋಡು ನಮ್ಮ ಮಾಡ್ಕೊಡಿ ಚೂರು ಒಂದು ಮಂತರ ಮೂಳೆ ಮಾಡಿ చెప్పారు ಸೋಕಾಪನ್ ಗಸಿ ಲಾಕ ತಿನ್ನಾರೆ ಬೋಟಿ ಬೋಟಿ ಕಾಣ್ತೆ ಅಲ್ಲಿಗೆ ನದ್ದು ಬಾಕ್ಸ್ ಹೋ ಟಿಫಿನ್ ಬಾಕ್ಸ್ ಕೊಡದ ಒಂಜಿ ಅಂದ ಇಂಗಂದಿನ ಅರೆಪ್ಪ ಅರೆಬ್ ದಟ್ಟೆ ಕಂದಿನ ಉಂಡು ಐಟು ಕಾರ್ದು ಕಾಸ್ತು ರಾಜೇಶ್ ಗುಜರನ್ ಪಡುಬುದ್ರಿ ಓಕೆ ಗುಡ್ ಲಕ್ ಕೇಂಡ ಇದು ಫೋನ್ ಮಾಡ್ತಾರೆ ತೆಲಿಕೆ ಯಾವ್ ಲೈಕ್ ಕೇಳ್ನೆಕ್ಕ ನೇ ಯಾನ್ ಕೇನುಡು ಬಂಡು ದಿಜ್ಜಿ ಜೇಕೆ ಈರು ಶೋಭಾ ಬೊಕ ಬರ್ಪುನಕುಲು ಮಾತ ಇಂಕ್ ಲೈಕ್ ಕೊರ್ಪೇರು ಗೊತ್ತಾಂಡತೆ ಈರುಲ್ಲರತೆ ಕೊರ್ರೆ ಲೈಕ್ ಓಕೆ ಗುಡ್ ಲಕ್ ಥ್ಯಾಂಕ್ ಯು ರಮೇಶ್ ಕೆತ್ತಿಯ ಕಾಜಿಪು ಎಪ್ಪ ತುಂಡಲ ಕೆತ್ತಿ ಇನ್ನು ಕೆತ್ತಿ ಅತ್ತು ಇನ್ನು ಕೆತ್ತಿದ ಅಮ್ಮ ಇನ್ನು ಕೆತ್ತಿದ ಅಮ್ಮದ ಕಾಜಿಪು ಅಮ್ಮದ ಇರ್ಬನ್ಗೆ ಮೂಲ ಬಾಯವನಂಗಡ್ಡಿಜ್ಜಿ ಸೆಟ್ನಂಗಡ್ಡಿಪ್ಪು ಮೂಲಿಜ್ಜಿರೆ ಬಾಯಿನಂಗಡಿ ಗಜನ ನಡುಂಡು ಅಂಗಡಿ ಹಿರೇನ ಮಗನ ಡೈಲಾಗ್ ಆಯ ಪಂಪನಿಂದ ಅಕ್ಕ ಬಿಸಿ ಇಲ್ಲ ಈಗ ಒಂಜಿ ಲೈಕ್ ಕೊರ್ದು ಪೋಯಿ ಪಂದು ಬತ್ತೀನಿ ಸರಿ ಬಾಯ್ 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 ಮಹೇಶ್ ಶೆಟ್ಟಿ ಥ್ಯಾಂಕ್ ಯು ವೆರಿ ಮಚ್ ಥ್ಯಾಂಕ್ಸ್ ಹೋಲಿತನಲ್ಲ ಬಾರ್ ಬತ್ತಂಜಿ ಲೈಕ್ ಕೊರ್ ಬರತ್ತೆ ಹೆಂಗ ಅವೇ ಯಾವ ನಿರ್ದು ಮಿತ್ತೆ ಹೆಂಗ ಬೋಡ ಇರ್ನ ಒಂಜಿ ಬೊಕ್ಕ ಜೇಕೆ ಬೊಕ್ಕ ಶೋಭಾ ಬೊಕ್ಕಲ್ ಮಾತ ಈತ ಜನ ಉಲ್ಲಾರ ಹೆಂಗ ಬೊಕ್ಕದ ಆದಿಕ್ ಪನ್ನೆ ಅರ್ನ ಫೋಟೋ ತೇದಿರಿ 1 ಲಕ್ಷದ ಸ್ಯಾಮ್ಸಂಗ್ ಅವಳೆ ಎದುರು ತೆಗಿ ಫೋಟೋ ತೇದಿರಿ ಅರ್ನ ನನ್ನ ಬಲ್ತಿರಡ ಪೇಪರೇ ಅಪ್ಪಲು ಕಂಪ್ನಿ ಹಾಕೊಂಡಿರ್ತೀನಿ ಮಗಣ್ಣ ನಿಕ್ ತಾಳಿಲ್ವ ಆಂಡ ಬೇಗ ಜಿ ಅವಳ ಸ್ಯಾಮ್ಸಂಗ್ ದಾಗ ದಿ 1 ಲಕ್ಷ ಪೆನ್ಸಿಲ್ ಉಳ್ಳದ ನಾಯಕ ಅಂತಾರ ಬೈತಕ್ಕ ಈತ ದಿನ ಮಾರ್ರೆ ಬರ್ರೆ ಅಂದು ಬೈಜಲ್ ಅದೊಂದು ಗೊತ್ತಿಜ್ಜಿ ಚಂದ್ರವತಿ ಜೋಳದ ರೊಟ್ಟಿ ಇರ್ದು ಇಲ್ಲದ ರೊಟ್ಟಿ ಆಪಜಿಗೆನಾ ಅಕ್ಲಿಗೆ ಜೋಳ ರೊಟ್ಟಿ ಓಡು ಅಂಗಡಿ ಇರ್ದು ಅಕ್ಲಿಗೆ ಅಂಗಡಿ ಇರ್ದು ಇಲ್ಲಡಿ ಏರಿ ಜೋಳ ರೊಟ್ಟಿ ಮರ್ಲ ತಟ್ಟುನಿ ಏರಿ ಜೋಳ ರೊಟ್ಟಿನ ಆವಂದು ಅಜ್ಜಿ ಬತ್ತಂಡ ಕಜ್ಜಿನ ಪಾತೆರ್ನ ಬರಲಿ ರಾಧಿಗೆ ಆರು ಬೋಟ್ ಇಲ್ಲ ದಿನ ಪೇರು ಸುಕ್ಕ ಅಲ್ಲ ದಿನ ಪೇರು ಸೋಗ್ರು ದಿನ ಪೇರು ಅಜ್ಜಿ ಇಜ್ಜೇರ ಅಜ್ಜಿ ಕೋಡೆದಾದ ನನ್ನ ಬ್ಲೂ ದೆಪ್ಪುಲೆಂದು ಪನೊಂದು ಇತ್ತಿರ್ಜೇಕೆ ಇರೇ ಕೋಡೆ ಬತ್ತಿತ್ತು ಪಾತೆರ್ದಲ್ಲಿ ಇತ್ತು ಅದೇ ಮುರಾಣಿ ರಾಜನೇ ಲೈವ್ ಉಡುಪುನಾಗ ಏನ್ ಲೈವ್ ಹಿಡಿತದೆ ಈರು ಕಿರು ಬಂದಿದ್ದಾರ ಲೈಕೇನು ಓ ಆರು ಕಿರು ಬಂದಿತ್ತಿನಾರು ಬರ್ತೀರಾ ಈರ್ ಲೈವ್ ಯಾರು ಲೈವ್ ಬಂದಂತೆ ಈರು ಬಂಡದೆ ಕೈ ಪೂರ ಕಿರು ಮುಂಡ ಪೂರ ಪಿಂಕಲ್ಲ ಕಿರು ಮುಂಡು ಕುಸಾಲ್ಗೆ ಅವೇನಾಗಲ್ಲ ಕಿರು ಬಂದಿತ್ತಿನಾರು ಬರ್ತೀರಾ ಆತು ಆ ಕೆರೆತದಲ್ಲೂ ಎಂತ ಇದೆ ಕಿರುಮುನೆಟ್ಲ ಒಂಜಿ ಸುಕ್ಕ ಏಪಿ ಜೇರಾ ಏಪಿ ಮಾಯ್ಕ
ಅಜ್ಜಿಗೆ ಗೌರ್ಮೆಂಟ್ ಜಾಬ್ ತಿಕ್ಕು ಆಂಡಿಗೆ ಅಂದ ಮಾರ್ರೆ ಅಜ್ಜಿಗೆ ಇಜಿನಲ್ಲ ಗೌರ್ಮೆಂಟ್ ಜಾಬ್ ತಿಕ್ಕಣ ಅಂದು. ರಾಜೇಶ್ ಹಾಯ್ ಹಾಯ್ ಎಂಕಿರಿಯನ್ ತೂನಗ ಪೋಡಿಗ್ಯಾಡು ದಾನಿ ಯಾನ್ ಮನ್ಪೇನಾ ಅಂದೆ. ಪ್ರಜ್ವಲ್ ಕುಮಾರ್ ಶೆಟ್ಟಿ ಹಾಯ್ ಒಂಜಿ ಲೈಕ್ ಒಂಜಿ ಕೊರಂದ ಪೋಡ್ಚವೆ ಎಲ್ಲ. ಪ್ರಜ್ವಲ್ ಕುಮಾರ್ ಶೆಟ್ಟಿ ಕನೆಕ್ಟ್ ಹೆಂಗ್ ಕನೆಕ್ಟ್ ಆಗ್ತಿತ್ತಿನ ಕನೆಕ್ಟ್ ಆಲೆ ಲೈಕ್ ಕೊರ್ಲೆ ಶೇರ್ ಮಂಪ್ಲೆ ಕಮೆಂಟ್ ಮಂಪ್ಲೆ ಸಬ್ಸ್ಕ್ರೈಬ್ ಮಂಪ್ಲೆ ಲೈಕ್ ಮಂಪ್ಲೆ ಶೇರ್ ಮಂಪ್ಲೆ ಕಮೆಂಟ್ ಮಂಪ್ಲೆ ಸಬ್ಸ್ಕ್ರೈಬ್ ಮಂಪ್ಲೆ ಚಾನಲ್ ಲೈಕ್ ಮಂಪ್ಲೆ ಅರ್ಧ ಬೋಟಿದಿಂದ ಎಂಚ ಉಲ್ಲಾರು ಯಾನ್ ಸೌಖ್ಯ ಬೋಟಿ ಬಕ್ಕ ಜ್ಯೂಸು ಅಜ್ಜಿಗೆ ಮಾರ್ಲಿ 6 ಮ್ಯಾಂಗೋ ಜ್ಯೂಸ್ ಬರ್ನಿ ಬೋಟಿ ಇಲ್ಲ ಜ್ಯೂಸ್ ಇಲ್ಲ ಬರ್ರ ಭಾರಿ ಅಪೂರ್ಪ ಇರ ಯಾನ್ ದಿನೋಲ ಬರ್ಪೆ ಮಾರ ದಿನಕ್ಕೆ 2 ಸರಿ ಬರ್ಪೆ ನಿಕ್ಕುಲೆ ಭಾರಿ ಅಪೂರ್ಪ ತಿನ್ನತ ಲೈಕ್ ಮಲ್ತದೆ ಆಲ್ರೆಡಿ ಅಂದ ಉದರ್ ಬತ್ತಿ ಜೈಕೆ ಅಂತ ಇನ್ನ ದುಮ್ಮು ಭಯಂಕರ ಫೇಮಸ್ ಇದೆ ದುಮ್ಮುಡು ಭಯಂಕರ ಫೇಮಸ್ ಹೋಯ್ತು ಎಟ್ಟು ಬರ ಹೇರ್ ಯಾನ್ ಅಂದು ದುಮ್ಮುಡಿತ್ತಾನೆ ದುಮ್ಮುರ ಫೇಮಸ್ ಇತ್ತೆ ಇಜ್ಜಿ ಇತ್ತೆ ಗುರ್ತದಿ ಬಾಡಿ ಜಿಮ್ ಬಾಡಿ ಇತ್ತೆ ಇಜ್ಜಿ ಇತ್ತೆ ಕೊಡು ಆರೋಗ್ಯ ಬಾಡಿ ಅಪ್ಪಡಿ ಯಾನೇರುಂದು ಇದೇನು ಮ್ಯಾಂಗ್ಳೂರು ಅಲ್ಪ ಎನ್ನ ಮ್ಯಾಂಗ್ಳೂರು ಕುಡ್ಲಾಡು ಕುಡ್ಲ ಏನು ಕುಡ್ಲ ಇನ್ನ ಜಾಲಿ ಫ್ಯಾಮಿಲಿ ಅಂದು ಬೊಕ ಎಂಕಲ್ ಫುಲ್ಲು ಜಾಲಿ ಯಾನ್ ಕವಿತಾ ಬಕ್ಕ ಎಂಕಲ ಫುಲ್ಲು ಎಂಕಲ ಫ್ಯಾಮಿಲಿ ಜಾಯಿಂಟ್ ಬೊಕ ಮಸ್ತ್ ಜಾಲಿ ಎಂಕಲ್ ಕೋಡೆ ಯಾನಗಳು ಇತ್ತೈತೆ ಹಿರೇ ಬತ್ತ ಪಾತ್ರ ಆತಿಜ 4 ಸೀಟು ಇಲ್ಲ 5 ಸೀಟು ಇಲ್ಲ ಬಂಡಾರು ಪಾತೆದು ಇತ್ತನದೆ ಅಂದು ಯಾನ್ ಪ್ರಜ್ವಲ್ ಕುಮಾರ್ ಶೆಟ್ಟಿ ಹೊಲ್ತಾರೆ ಹೆಂಗೆ ಗೊತ್ತೇ ಜೊತೆ ಇರು ಹೊಲ್ತಾರಂದು ಓ ಗೊತ್ತಾಂಡು ಕುಡ್ಲ ಒಲ್ಪ ಕುಡ್ಲಾಡು ಒಲ್ಪ ತುಕ ಪಲ್ನೆಗೆ ಒಂಚೂರು ಹೆಂಗೆ ಕುಡ್ಲಾಡು ಒಲ್ಪ ಸುರತ್ಕಲ್ ಎಸ್ ಕರೆಕ್ಟ್ ಕಂಗ್ರಾಚುಲೇಷನ್ ಎರಿಗೆ ಫಸ್ಟ್ ಪ್ರೈಸ್ ದಯ ಬಂಡ ಬಂಡಾರತ್ತ ಸುರತ್ಕಲ್ಡಂದು. ಸಚಿನ್ ಹೇಳಿ ನೀವು ಹೇಳಿ ಲೈಕ್ ಜೊತೆ ಲೈಕ್ ಬರಲಿಲ್ಲ ನಿಮ್ಮದು ಅಲ್ಲೇ ಹೇಳಿ ಎಂತ ಹೇಳುದು ಮಾರ್ರೆ ಲೈಕ್ ಕೊಟ್ಟರೆ ಹೇಳ್ತೇನೆ. ಯಾನು ಸುರತ್ಕಲ್ ಎಂಚ ಉಲ್ಲಾರು ಒಂದೇರಪ್ಪ ಪ್ರತಾಪ್ ಪೂಜಾರಿ ಎಂಚೊಲ್ಲಾರು ಯಾನ್ ಸೌಖ್ಯ ಈರೆಂಚೊಲ್ಲಾರು ಈರ್ಲ ಸೂಪರ್ ಪ್ರಜ್ವಲ್ ಕುಮಾರ್ ಶೆಟ್ಟಿ ಸುರತ್ಕಲ ಇನ್ನ ಒಲ್ಪ ಎನ್ನ ಸುರತ್ಕಲ್ ಸೂಪರ್ ಥ್ಯಾಂಕ್ ಯು ಚಾನಲ್ ಇತ್ತಿನಕುಲು ಮಾತ್ರ ಪಲ್ಲೆ ಯಾಂಕ್ ಚಾನಲ್ ಉಂಡು ಯಾಂಕ್ ಯೂಟ್ಯೂಬ್ ಉಂಡು ದಯಪಂಡ ಬ್ಲೂ ಕೊರ್ಪೆ ನೆಕ್ಸ್ಟ್ ಹಾಕ್ಲೆ ಚಾನಲ್ಗೆ ಎನ್ನ ಲೈವ್ಗು ಬೇಗ ಬಲ್ತೊಂದೆ ಬರಲಿ. ಸಚಿನ್ ಹಾಯ್ ಲೈಕ್ ಡನ್ ಪ್ರಜ್ವಲ್ ಓಕೆ ಗುಡ್ ಲೈವ್ ತಪ್ಪಲೆ ಬರ್ಪುನೇ ಬುರ್ಚಿ ವನಸ ಅಂಡೆ ಇಜ್ಜಪ್ಪ ಯಾಂಕ್ ಬೊರ್ಚು ವನಸು ಗುಡ್ ಲೈವ್ ಜೆ ಕೆ ಥ್ಯಾಂಕ್ ಯು ಗುಡ್ ಲೈವ್ ಜೆ ಕೆ ಥ್ಯಾಂಕ್ ಯು ಜೆ ಕೆ ಬೊಕ ವಿಶೇಷ ಮಾತನಿಕಲ ವನಸ್ಸು ಚಾ ತಿನ್ನರೆ ಪುರದಾದ್ಯಾಡ್ ಗುಡ್ ಲೈವ್ ತಿನ್ನರೆ ವನಸ್ಸು ತೂತರ ಪ್ರಜ್ವಲ್ ನಾನು ರಾಜೇಶ್ಗೆ ಹಾಯ್ ತೂತಾರೆ ನಾನು ಯಾನು ಓಲ್ಲೆ ಬಂಡದು ಸಸ್ಪೆನ್ಸ್ ಈಗ ಸುರತ್ಕಲ್ಲು ಬಂಡಾರ್ ಏನು ಸುರತ್ಕಲ್ಲು ಒಲ್ಲ ತೂತಾರ ಪಲ್ಲೆ ಕಿರ್ಗೋದುಪ್ಪೆ ನಾವು ಮರ್ಲ ಇಂಕ್ ಸೂಪರ್ ಥ್ಯಾಂಕ್ ಯು ಏಪಿ ನಮ್ಮನ ಬುಡ್ಡಿ ಏಪಿ ಇಂಡತೆ ನಮ್ಮ ವನಿತ ಏಪ ಪೋತಲ್ಲ ಆನಿಲ್ಲ ಏಪಿ ಊರಿಗೂ ಪೋತು ರಾಜೇಶ್ಗೆ ಥ್ಯಾಂಕ್ ಯು ಹಾಯ್ ಪ್ರಜ್ವಲ್ ರೆಡ್ ಬತ್ತೇರು ರಾಜೇಶ್ ಯಾನು ಶಾರ್ಟ್ ವಿಡಿಯೋ ಪಾಡ್ದ ಮಾರೆ ಏನೊಂಜಿ ವಿಡಿಯೋ ಪೂರ ತೂಲೆತ ಲೈವ್ ಬೊಕ್ಕ ವ್ಲಾಗ್ ಶಾರ್ಟ್ ಒಬ್ಬದೇವರೇ ಹಾಯ್ ಡಾಟಾದಾರ್ ಬತ್ತೆ ಡಾಟಾದಾರ್ ಈರೆ ತಕೊಡೆ ಬನ್ನಿ 4ನೇ ಸೀಟ್ ಉಳ್ಳೆ ಬಂಡು ಡಾಟಾದಾರ
ಜೇಕೆ ಬನ್ನಿ ಆಯ್ತಾ ಓ ವಾವ್ ವಾವ್ ಸರ್ಪ್ರೈಸ್ ಫ್ರೈಡೇರು ರೋಬಟಾ ಓಕೆ ಹಾಯ್ ಇನ್ನ ಚಾನಲ್ ಎನ್ನ ಜಿ ಎಲ್ಪತ್ತ ಮುಜ್ಜಿ ಸಬ್ಬಾತ್ ಶೋಭಾ ಈ ರೈಸ್ಯ ಈ ಮಿತ್ತು ಉರಿಯ ಸೂಪರ್ ಥ್ಯಾಂಕ್ ಯು ಸರ್ಪ್ರೈಸ್ ಯಾನತ್ತು ಬಕೇರು ಜೇಕೆ ಬನ್ನ ಯಾನ್ ಅಮೇರಿಕಾಡು ಉಲ್ಲೇನ ಚಾಪ ಈ ರೋಲ್ ಪುರ ಅಮೇರಿಕಾಡು ನಾಲ್ನ ಸೀಟ್ ಏರ್ಕೊಳ್ತೀನಿ ಗೋಡೆ ಅನ್ನ ಬಿರೋಡು ಎನ್ನ ಚಾನಲ್ ಸಬ್ ಮಲ್ಪಿ ಶಾರ್ಟ್ ವಿಡಿಯೋ ಅಪ್ಲೋಡ್ ಮಲ್ಪೆ ಯಾ ಮಂದೆ ಹಾಂ ನಿನ್ನ ಚಾನಲ್ ಯಾನು ಯಾಪನೆ ಸಬ್ ಮಂದೆ ಮಾತ ಮಂತಿನೇಕ್ ಯಾನ್ ಮಲ್ಪೆ ನೀ ಆಯ್ಕೆ ಒಂಜಿ ಬಾಲದ ಮರ ಶಾರ್ಟ್ ಪಾಡ ಆಪಿನ ತಾಪು ಶೋಭ ಯಾನುಲ್ಲೆ ಈ ಬೋಡಿ ಹಚ್ಚಿ ಹಾಯ್ ಸರ್ಪ್ರೈಸ್ ಫ್ರೈಡೇ ರೋಬರ್ಟ್ ಹಾಯ್ ಒಬ್ಬ ದೇವರೇ ಒಂದು ಏನು ಮಾರ್ರೆ ಕೈ ಪಿಂಕ್ ಕಲರ್ದ ಇದು ಕೈ ಎಂಗ್ಲಿಗೆ ಆಗಸ್ಟ್ ಅವೆ ಇದು ಕೈ ನಮಗೆ ಆಗಸ್ಟ್ ಈ ಪಿಂಕ್ ಕೈ ನಮಗೆ ಆಗಸ್ಟ್ ಅದು ಬೇಡ ನಮಗೆ ಕೈ ಅದು ಯೋಗೀಶ್ ಅಂದು ಪಿನ್ ಮಾಡ್ಬೇಕ ನೀ ಕನೆಕ್ಟ್ ಅಲ್ಲಿವೆ ಮಾತಾ ಶೋಭಲ್ಲಲು ಅಲೆ ಅಲ್ಲ ಚಾನಲ್ಗೆಲ್ಲ ಕನೆಕ್ಟ್ ಆಲೆ ಅಲ್ಲೆಲ್ಲ ಸಬ್ ಮನ್ಪಲೆ ಅಲ್ಲೆಲ್ಲ ಸಪೋರ್ಟ್ ಮನ್ಪಲೆ ಜೇಕೆ ಶೋಭ ಕನೆಕ್ಟ್ ಆಲೇವೆ ನಾನು ಅಲ್ಲುಂಡು ನಮ್ಮ ಅಲ್ಲೇಕಲ್ಲ ನಮ್ಮ ಪೋಯ್ ಸಬ್ ಮನ್ಪಲೆ ಸಬ್ ಮನ್ಪಲೆ ಸಬ್ ಮನ್ಪಲೆ ಯಾನ ಬೊಕ್ಕ ಒಂಜಿ ಪುಂಜು ಇತ್ತಿಡು ದಾನೆ ಬೇರಿ ಪುಂಜು ಈ ಆಂಜು ಪುಂಜು ನೊಟ್ಟು ಪುರ ಬರ್ಪುನಿ ಹೋಯ್ತಿತ್ತಾರೆ ಯೂಟ್ಯೂಬ್ ಉಡಿತೀರಿ ಯಾರು ಪಿರ ಜಾತಿರ್ಗೆ ಯಾರು ಬಕ್ಕ ಲಾಸ್ ಆಯ್ನಿ ಬಿದೆ ಊರದ್ದು ಲಾಸ್ ಆಯ್ನಿ ಬಿದೆ ಊರದ್ದು ಫುಲ್ ಲಾಸ್ ಆರ್ ಸುಕ್ಕ ತಿಂದಿರೇಟ್ ಉಪ್ಪು ರೇಟ್ ಸುಕ್ಕದೇಟ್ ಉಪ್ಪುನು ಅಲ್ಲ ಕನ್ನಡಕ್ಕ ಇತ್ತೆ ಒಂಜಿ ಪಾಡ್ಬೆ ಶಾರ್ಟ್ಸ್ ಓಕೆ ಓಕೆ ಶೋಭ ಬಾಡ್ ತೂಪೆ ನವ ಒಂಜಿ ಬರ್ನಾಗ ಬರ್ಸಲಕ ಬರ್ಬೇಕು ಫೋನಾಗ ಕಮ್ಮಿ ಕಮ್ಮಿ ಅಂತ ಬೋಪುನು ಬಕ್ಕ ಇಜ್ಜೇರು ನರಮನೆ ಇಜ್ಜೇರು ಇಜ್ಜೆ ಲೈವ್ಗೆ ಮಸ್ತ್ ಜನ ಬರ್ಪೇರು ಕೋಬಿನೇರು ಎಲ್ಲದ ಅದೇ ಬರ್ಬಾರ ಇದು ಅರ್ಡಕ್ಕೆ ಫೋನ್ ಅಂತ ಕೇಳಿ ಚಿಕ್ಕಪ್ಪಡ ಬ್ಯಾಲೆನ್ಸ್ ಬೋರ್ಡ್ ಅದೇ ಗುಡ್ ಸೋಪ ಟೀಚರ್ ಇದೇ ಊರದ ಪೂರ ಜಾಲಿ ಪಾರ್ಟಿ ಬಂದಿದೆ ಪಾಸ್ವರ್ಡ್ ಪೊಲೀಸ್ ವೆರಿಫಿಕೇಶನ್ ಪೊಲೀಸ್ ವೆರಿಫಿಕೇಶನ್ ಬೊಕ ವೀಸಾ ಅವಡು ಪಾಸ್ಪೋರ್ಟ್ ಅವಡು ಇತ್ತೆ ಒಂಜಿ ಪಾಡ್ ಓಕೆ ಶೋಭಾ ಟೀಚರ್ ಓ ಶೋಭಾ ಟೀಚರ್ ಗುಡ್ ಲೈವ್ ಥ್ಯಾಂಕ್ ಯು ಜೇಕೆ ಓಲರ್ ಮಾರ ಹೊರಬಲೆ ಸ್ವಾಮಿ ಹೊರಬಾಲೆ ಮಾಲಿಗೆದ ಮಿತ್ತು ಬರೆಯರ ಒಂದ ಎಂಗಲ ಮೋಲೋಲಾಲು ಅಚ್ಚು ಇನಿಯನ್ನ ಒಂಜಿ ಡಿ ಪಿ ಬಾರ್ದೆ ಅವು ಡ್ರೆಸ್ ಶೋಕುಂಡ ಶೋಭಾ ಯಾನ್ ಪಾಡ್ದಿನಿ ಕುಡ್ಲ ಮುಟ್ಟ ಬೋದು ಬತ್ತೈಟು ಸ್ಟ್ರೇಟ್ ಪ್ಯಾಂಟ್ ಬಕ್ಕ ಅವು ಟಾಪ್ ಲಗ ರಡ್ಡುಂಡು ನಾನು ಅಂಚಿನೇನೆ ಪಾಡುನಿ
ಒಂದು ಲೈಕ್ ಕೊರ್ಲೆ ಬತ್ತೀನಿ ಹಾಕಲು ಓಲೇರು ಪೂರ ಶೋಭ ಪೋಯ್ನಾ ಅದು ರಾಜನ ರಡ್ಡು ಉಂಡತೆ ಒಂಜಿ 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 ಸುಕ್ಕದ ಇರ್ನ ಅಮ್ಮ ಅಮ್ಮ ಅರ್ನಂಜಿ ಬುತ್ತಿಂಡಿಗೆ ಅತ್ತಿಗೆನಾ ಬುತ್ತಿ ಬುತ್ತಿ నేను ఎత్తుకోరలేంచురు వనసాండ ఎన్నా అందు సే హాయ్ జేకే హాయ్ నమస్తే జేకే ఏపీ ఎంగ్లీ బుడ్నట్టి జేకే ఏ విన్నేరు పోపిన అన్నీ మూలు ఎప్పును కైకంబాడు ఏతుండు గాడి 10 నిమిష గాడి ఎక్కడ గాండ పోయిద్దారా ఎంకులు పూర కుట్ల పోదు అత్తయాను అన్నీ బగేపురా ಬೂದಿತ್ತ ಬತ್ತಿ ಬಾಬೆ ಲೇಟ್ ಯಾನು ಇದು ನೆನ್ಮರಂಟೆಲ್ಲ ಮನ್ಪುನಾರು ಚೈನಿ ಒಂಚೂರು ಲೇಟ್ ಆನು ಲಾಗ್ ಮನ್ಪೊಡಿತ್ತೇನೆ ಮಾರ ದಾದ ಮನ್ಪುಡು ಶೋಭಾನ ಲಾಗು ನಾನೆಲ್ಲ ಸೇಮದಡ್ಡೆಗೆ ಕಜಾರಿ ಪಾಡೋಡು ಯಾರು ಕಜಾರಿ ಪಾಡ್ದು ಒಂದು ಸೇಮದಡ್ಡೆ ಮನ್ಪೋಡು ದಾದ ಪರ್ಚೇಸ್ ಮಾಡ್ದಾರು ಪರ್ಚೇಸ್ಗೆ ಅಂತ ಬೇಲೆ ಎತ್ತಿ ನೆಂಗ್ಲಿ ಕುಡ್ಲಾಡು ಅಂಚ ಪೂತಿ ನೆಂಗ್ಲಿ ಕಾರ್ పర్చేస్ చాలా మంది జయించేనే పోయింది పర్చేస్ పూరయ్యాంకల నా ఎలర్జీ నెక్స్ట్ వీకెడ్ అయితే మరతడ ಸೇಮ್ మీద ಅಡ್ಡೆ 4 ಸರ್ತಿ ಬೈಪಾವಡು ಇಜ್ಜಿ ಶೋಭಾ 4 ಸರ್ತಿ ಮಲ್ಲ ನಮ್ಮ ಅಗೇಲದ ದೀವಡು ಗೊತ್ತಾನ ಇಜ್ಜಿ ನಮಕ್ ಇಂಚ ಪುಂಡಿ ಮಂತದ ನಮಕ್ ಅಂಚಲ ಒತ್ತಲಿ ಆಂಡ ನಾ ಪುಂಡಿ ಮಂತ ತಿಗ್ಗಾರ ಆಪುಜ ಕೈ ಗಟ್ಟಿ ಆಪುಡತ ಬೇನೆ ಆಪುಡ ಐಕೆ ಅಂದ ಪಜ್ಜಿಡೆ ಏನ್ ಮಂತದು ಏನ್ ದೀಪನ್ ಬಯ್ಯಾರ ಇಂಚ ತಿಗ್ಗನಕುಲಿ ಇತ್ತಿನ ತಿಗ್ಗವಲಿ పడ్ తిగ్గనకులు ఎత్తిన తిరగాలి తిరగరగులు ఇచ్చారట ಕಾಂಡ ಚಾಕು ಸಜ್ಜಿಗೆನ ಅನ್ನ ಕೊಡ್ಜೀರ ಇಜ್ಜಿ ಎಂಗ್ಲಿಗೆ ಯಾಂಕ್ ಇಜ್ಜಿನಲ್ಲ ಇನ್ನು ಕಾಂಡ ಸಜ್ಜಿಗೆನೆ ತೋರ ಸಜ್ಜಿಗೆ ಆರಂಚನೆ ತಮಾಷೆ ಜೇಕೆ ನಮಸ್ತೆ ಜೇಕೆ ರಂತು ಏರೇ ನನ್ನ ಕೂಡ ಮಿಷಿನ್ ಇಜ್ಜ ಇಜ್ಜಿ కొంచెం సేమది మిస్ ఇచ్చేది గౌన ఎంకల అవి ఎత్తిండు ఫస్ట్ అని చెప్తుండు అవి కొరత ఎంకలు ಇತ್ತೆಂದುವೆ ಮುಂದೆ ಇಟ್ಟೈತಾ ಮುಂದೆ ಇಟ್ಲ ಬೇಪತ್ಲ ಮನ್ಪೊಲಿ ಶೋಭಾ ಯಾಮುರು ಅಂತ ಮಾಚದ ಮಂದಿನ ಆಯ್ಕತ್ತನ ಮಾತ್ರ ಸೇಮದೆಡ್ಡೆ ಗೊತ್ತಿಲ್ಲ ಖಾಲಿ ಎಲ್ಲ ಸೇಮದೆಡ್ಡೆ ಮನ್ಪೊಡು ದಾಲ್ ಮನ್ಪೊಡು ದಾಲ್ ಮನ್ಪೊಡು ಸೇಮದೆಡ್ಡೆ ಮನ್ಪೊಡು ಹರಿಪಾಡ್ದು ಹೊಡ್ಕಾಂಡೆ ರಾಂಡೆ ಕಡಿಯೋಡು ಬೇಗಲ ಆಗ್ತದೆ ಸೇಮ ದಾಲ್ ಮನ್ಪೊಡು ఈడ తావుండు థింగ్స్ అవుదానే మీషో ఇంకో బొర్చి మళ్ళా ఇంక బొర్చి ఇంకెళ్ళనేయావు ರಕ್ಷಿತ ಲೆಕ್ಕ ಉಲ್ಲರು ಮಾರೇರೆ ಎಂಚಿನ ಮಾರ ರಕ್ಷಿತ ನೆನ ಓಲೇನ ರಕ್ಷಿತನಾತು ತೋರ ಇಜ್ಜಿ ಮಾರ ಅಲ್ಲ ಒಂಜೊಂಜಿ ಕೈತ ರೊಟ್ಟಿ ಇತ್ತಿತ್ತ ಮಲ್ಲ ಉಂಡು ಅವಿರೇ ತೂಜಿನ ಅಂದು ಆತು ಮಲ್ಲ ಆತು ತೋರ ಇಜ್ಜಿ ದುಬ್ಬೂರ ಫಸ್ಟ್ ಟೈಮ್ ಆತಿ ತೋರ ಇತ್ತೇನ ಅವಂತ ಓರಲ್ಲ ನಾತು ಅಲ್ಲ ಇಂಚಿನ ಅಲೆ ನಬರಾಪುಡ ಅಂಚ ಇಜ್ಜರಿ ಐಕ್ ಪೈಕಿ ಉಂಡಿಯೇ ಓಯ್ಕ್ ಹೆಂಗೆ ಬರ್ಚಾವ್ ಹೋಬಿನೇ ಹಾಂ ಬುತ್ತಿ ಬತ್ತಂಡಾರ
ಈರೇನ ಸರಿ ತೂತು ಜರ ಅಂದು ಏರೇನು ತೂದು ಏರೇನು ಪನ್ಪರ ಜೇಕೀರು ಇರಿ ಬತ್ತೆಂಡ ಪಾತೆರ್ರೇಜ ಎಂಗು ಸೌಂಡ್ ಬಾಕ್ಸ್ ಇತ್ತನತ್ತೆ ಐತಕ ಇತ್ತಲೆ ಕುಲ್ದ ಎಂಗಳ ಫ್ಯಾಮಿಲಿ ಫುಲ್ ಒಂಜಿ ಚೇರ್ ಒದ್ದಿಲೈಂಡ್ ಧ್ಯಾನ್ ಎದುರು ವೀಡಿಯೋ ಮಂತಂತೆ ಬಕ್ಕ ಪಂಡೇರತೆ ಮನ್ಪೆರ ಬಲ್ಲಿ ಪಂಡಿದ್ದು ಪೊಕ್ಕಡೆ ದಾಯಗ್ ಮನ್ಪೊಡು ಪಂಡದು ಮಂತದಲ್ಲಿ ಅಂಡ ಬುರ್ಚಿ ಮಂತದಿಜ್ಜಿ ಬುರ್ಚಿ ಪಡ್ಡದು ಅಮ್ಮ ಅಮ್ಮ ಜ್ಯೂಸ್ ಮಂತ್ ದೀತೇನ್ರಾಗಿದ ಹೆಂಗ್ ನುಪ್ಪರ್ಚಿ ಬಕ್ಕ ಕಬ್ಬಿಡಲಿ ಹಾ ಕಾವ್ಯ ಕಾಕ್ಲೆಗೆ ಎಪ್ಪುನತ 2 ಜನಕ್ಕೆ ಜೇಗೆ ಪೋಯರಾ ಲೈವ್ಗೆ ಬರ್ಪೆ ಕನ್ನಡ ಮೆಸೇಜ್ ಮಲ್ಪೆರೆ ಗೊತ್ತಿಜ್ಜಿ ಐಕ್ ಅವೇ ಈರು ಕನ್ನಡದ ಮೆಸೇಜ್ ತುಳುಡು ಪಾತನೆ ಆ ಮೆಸೇಜ್ ಮಂತೊಂದು ಓದೊಂದುಲ್ಲದೆ ನಿಜ ಅಜ್ಜಿ ಕೈ ಕೊರುಂಡ ಅಜ್ಜಿ ಕೈ ಕೊರುಂಡು ಅಜ್ಜಿಲ್ಲ ಇದು ಬ್ಲೂ ತೆತ್ತಾರ ಇಜ್ಜಿದೆ ಇಜ್ಜಿ ಗುಡ್ ಲೈವ್ ಥ್ಯಾಂಕ್ ಯು ದೆಪ್ಪರ ಬಂದು ಇತ್ತೇರು ಕೋಡೆ ನನ್ನ ಬ್ಲೂ ದೆಪ್ಪಲ ಬಂಡೇರು ಯಾನು ದಾದಂದು ಕೇಂಡೆ ಅರೆ ಕೇಂಜ ದಾದನ ഞാൻ എത്തിച്ചി മാത്ര വിഷയ ദാദ എന്താ റിട്ടേൺ സർത്തി ബത്തെങ്കിൽ ബത്തക്ക് കേനോടെണ്ടാറ് ഞാൻ ബ്ലൂ തേച്ച് എങ്കാറ് ബത്തയുടെ മാത്രം എനിക്ക് ബ്ലൂ തെപ്പരാതി ಒಂಜಿ ಅನ್ಸಬ್ಸ್ಕ್ರೈಬ್ ಆತು ಮಾತ್ರ ಒಂಜಿ ಅನ್ಸಬ್ ಆತು ಏರಿಂದ ಗೊತ್ತಿಜ್ಜಿ ಒಂಜಿ ಅನ್ಸಬ್ ಆತಲು ಆರೆ ಪೋಯಿನದ ಅದರ ಅನ್ಸಬ್ ಬ್ಲೂ ತೆತ್ತಿಜ್ಜಿನ ಅನ್ಸಬ್ ಅಂತ ಪೋಟಾತ ಪಂಚಮಿ ಪನ್ ಗುಡ್ ಈವ್ನಿಂಗ್ ಪಂಚಮಿ ಪನ್ನ ಐದು ಡಿಪ್ಪು ದಾದನ ಈ ಚೆಕ್ ಮಲ್ಪಿ ಗುಡ್ ಲೈವ್ ಇಜ್ಜೆ ಶೋಭ ಯಾನೆಂಚ ಚೆಕ್ ಮಲ್ಪುನು ಪಂಚಮಿ ಏದು ಪಂಚಮಿಯಾ ಸೂಪರ್ ಪಂಚ ಬೆತ್ತೆರ ಅಂದು ಅನ್ಸಬ್ಬಾಯನ ಅಂದ ಒಂಜಿ ಕೋಡೆ ಇನಿ ಕಾಂಡೆ ನನಗೆ ಅನ್ಸಬ್ಬ ಆತು ಏರಿಂದ ಗೊತ್ತಿಜ್ಜಿ ಶೋಭ ಆಯ್ನಕಲು ಆ ಬಾಡು ಇಪ್ಪುಡಕಲು ಇಪ್ಪೇರು ಎಸ್ ಪಂಚಮಿ ಹೊಸತ್ ಬುಧಾಯ ಕೂಡ ಚೇಂಜ್ ಮಾಡಿದೆ ಹೆಸರು ಪಂಚಮಿ ಹೇಗಿದ್ದೀರಾ ಪಂಚಮಿ ಆಯ್ತಾ ಕಾಫಿ ನೋನಾ ಸೇಮ್ ನೇಮ್ ಓಕೆ ಹಾಂ ಸ್ವೀಟ್ ಗರ್ಲ್ ಇತ್ತು ಪಂಚಮಿ ಇತ್ತು ಸ್ವೀಟ್ ಗರ್ಲ್ ಇತ್ತು ಪಂಚಮಿ ಪಂಚಮಿ ಇತ್ತು ಬೇರೆ ಊಟ ಆಯ್ತಾ ಪಂಚಮಿ ಕೆಲಸ ಮುಗೀತಾ ಓ ಎಸ್ ಶೋಭಾ ಪಂಚಮಿ ಬರ್ತೀನಿ ಅನ್ಸಬ್ಬಾಂಡ ಬ್ಲೂ ಬರ್ಪುಜ ಅನ್ಸಬ್ಬಾಂಡ ಬ್ಲೂ ಪೋಪುಂಡು ಅಕಲು ಬರ್ಪೇರ ಇಜ್ಜಾತ ಬೊಕ್ಕ ಬರ್ಪುಜೇರು ಬೊಕ್ಕ ಪೋಪೇರ ಅಕಲು ಬೊಕ್ಕ ದಾದ ಬರ್ಪುನಿ ಅಕಲು ಅನ್ಸಬ್ಬಾಂಡ ಬರ್ರೆ ಆಪುಜಾತ ಹೇಗೆ ಚೇಂಜ್ ಆಯಿತು ಗೊತ್ತಿಲ್ಲ ನನಗೆ ಗೊತ್ತಿಲ್ಲ ನನಗೆ ಸಹ ಗೊತ್ತಿಲ್ಲ ಪಂಚಮಿ
ಫನ್ ಅಂತ ಉಂಟು. ಈಗ ನಾವು ಲೈವ್ಗೆ ಬಂದರೆ ನಿಮ್ಮದು ಒರಿಜಿನಲ್ ಐ ಡಿ ಬರ್ತದೆ ನಮ್ಮ ಲೈವಲ್ಲಿ. ಯಾಕೆಂದರೆ ಅದು ಈಗ ಅಪ್ಡೇಟ್ ಆಗಿದೆ, ವೈಟಿ ಅಪ್ಡೇಟ್ ಆಗಿದೆ. ಅನ್ಸಬ್ಬಾಂಡ ಲೈವ್ಗೆ ಬರ್ರೆ ಆಪುಂಡು ಮಾರ್ರೆ. ಅನ್ಸಬ್ಬಾಂಡ ಲೈವ್ಗೆ ಬರದಿ ಶೋಭಾ ಆಂಡ ಅಕ್ಲೆ ಬ್ಲೂ ಪೋಪುನ ಅಂದವು. ಬ್ಲೂ ಪೋಪುನ ಇಜ್ಜಿ ಅಂದ್ ಗೊತ್ತಿಜ್ಜಿ ಅಂತ ತೂತುಜ್ಜಿ ಆದಿಪ್ಪು. ಓಕೆ, ಥ್ಯಾಂಕ್ ಯು ಪಂಚಮಿ. జేకే ఉండారా? జేకే వనస్మంತಾರ ಇರು. ಎಕರ್ದಾಯ ಒಳ್ಳೆ ಶೋಭಾ ಬೊಟ್ಟದಾಯ ಬೊಟ್ಟ ಎಲ್ಲ ಪಾಡ್ಲಿ ಅಡ್ಡ ನಾಮ ಪಾಡ್ಲಿ ಅವು ಪಾಡ್ಲಿ ಇಂಕ ಸೋಪು ತೋಜಿ ಇಂಕ ಇಷ್ಟ ಇಜ್ಜಿ ಓಲೇರು ಮಾರ ಚೇತನ್ ಚೇತು ಬೈಜೆ ನಮ್ಮನದ ಪೂರ ಉಲ್ಲೇರ ಶೋಭಾ ವಾ ಮಾತಾ ನಮ್ಮನೆದ ಉಲ್ಲೇರ ದೇವಿರಿಗೂರಿಗೆ ಗೊತ್ತದ ಶೋಭಾ. ಮಾತಾ ಓಡಿపోతుంది ಗೊತ್ತಾ ಒಂದು ಶೋಭಾ. ಯಾಂತಿತ್ತುಗುಲ್ ಹಿಂಗೆ ಗೊತ್ತಣ್ಣ ಬಚ್ಚುಂಡಿಯ ಬೇದಿನಂತ ಕೋಡೆ ರಾತ್ರಿಗೂ ಕೋರಿ ಪೊಡಿಬಾರ್ದು ಮಂದಿಜಿ. ಹಾಯ್ ಅಕ್ಕ, ಹೇಗಿದ್ದೀರಾ? ಚೆನ್ನಾಗಿದ್ದೀರಾ? ಊಟ ಆಯ್ತಾ ಅಕ್ಕ? ಊಟ ಮಾಡೋಣ ಬನ್ನಿ ಅಕ್ಕ. ಆಯ್ತು, ನಾನು ಬರ್ತೇನೆ. ನೀವು ಕರೆಯುವುದು ಹೆಚ್ಚ, ನಾನು ಬರುವುದು ಹೆಚ್ಚ? ಎಂತ ಊಟ ಮಾಡಿದಿರಿ? ಊಟ ಎಂತ ಮಾಡಿದ್ರಿ? ಅನ್ನ ಸಾಂಬಾರ? ಒಂದು ಲೈಕ್ ಕೊಡಿ ಆಯ್ತಾ? ಸೋಪಡ್ಗುಲ್ಲಿ ಬರ್ಚಿಯ ಸೋಪ ಮಾತ ನೆಟ್ಟಿನ ಗುಲ್ವೆ ಇಂಕ ನೆಟ್ಟಿನ ಎಡ್ಡೆ ತಿಂತಿತ್ತು ಅವಿಂಚ ಬೇರೆ ಕಿಂಚ ಹೊರಗದಗುಲ್ಲ ರೆಡ್ಡ. ಎಂತ ಊಟ ಮಾಡಿದ್ರಿ? ನಂಗೆ ಒಂದು ಲೈಕ್ ಕೊಡಿ ಆಯ್ತಾ ನೀವು? ಊಟಕ್ಕೆ ಎಂತ? ನಾನು ಬರಬೇಕಾದ್ರೆ ಚಿಕನ್ ಮಾಡಬೇಕು, ಮತ್ತೆ ಎಂತ ಮಾಡ್ತೀರಿ? ತರಕಾರಿ ಆದರೆ ಕರಿಬೇಡಿ, ನಾನು ಬರೋದಿಲ್ಲ. ರೊಟ್ಟಿ, ಪಲ್ಯ, ಅನ್ನ, ಸಾಂಬಾರು. ಚಿಕನ್ ಇದೆಯಾ? ಮಟನ್ ಇದೆಯಾ? ಆದರೆ ಬರ್ತೇನೆ, ಇಲ್ಲಾದರೆ ಇಲ್ಲ. ತರಕಾರಿ ಊಟ ನೀವೇ ತಿನ್ನಿ, ನಾನು ತಿನ್ನಲ್ಲ. ನನಗೆ ಸಾಕಾಗಿದೆ ತಿಂದು. ಯಾವ ರೊಟ್ಟಿ? ಜೋಳ ರೊಟ್ಟಿನಾ? ಜೋಳ ರೊಟ್ಟಿ ಆಗಲ್ಲ, ನಮಗೆ ಆಗಿ ಬರಲ್ಲ. ಆದರೆ ಒಂದು ಸರಿಗೆ ನೀವು ಪ್ರೀತಿಯಿಂದ ಕರೆದ ಮೇಲೆ ರೊಟ್ಟಿ, ಪಲ್ಯ, ಅನ್ನ, ಸಾಂಬಾರು ಊಟ ಮಾಡಬೇಕು. ನಾನು ಅದು ಬೇಡ ಇದು ಬೇಡ ಅಂತ ಹೇಳಲಿಕ್ಕಿಲ್ಲ ಆಯಿತಾ? ನಾನು ಮಾಡ್ತೇನೆ. ಈಗ ಇದ್ದದನ್ನು ಊಟ ಮಾಡ್ತೇನೆ, ರೊಟ್ಟಿ ಪಲ್ಯ. ನಾಳೆ ಒಂದು ಚಿಕನ್ ಮಾಡಿ ಆಯಿತಾ? ನೀವು ತಿನ್ನುತ್ತಿದ್ದರೆ ಬನ್ನಿ, ನಾವು ಚಿಕನ್ ಮಾಡುತ್ತೇವೆ. ನೀವು ಸಂತೋಷದಿಂದ ತಿನ್ನಬಹುದು. ಹೌದಾ? ಹೌದು, ನಾನು ಚಿಕನ್ ತಿಂತೇನೆ.
ನಮಗೆ ಚಿಕನ್ ಆಗ್ತದೆ, ಚಿಕನ್ ಮತ್ತು ಮಟನ್. ಮಟನ್ ಅಂದರೆ ಯಾವುದು? ಕುರಿ. ಅವಂದು ಶೋಭಾ ಗುಡ್ಡೆ ಮಾಂಸ ಬಂಡದಾದಯ. ಶೋಭಾ ಗುಡ್ಡೆ ಮಾಂಸ ಬಂಡದಾದ ನಂದು. ಈ ಗುಡ್ಡೆ ಮಾಂಸ ಅಂದರೆ ಎಂತ ನನಗೆ ಹೇಳಿ. ಹೇಳ್ತಾರಲ್ಲ ಗುಡ್ಡೆ ಮಾಂಸ, ಗುಡ್ಡೆ. ನಾನು ಈ ಕಾಮಿಡಿ ಕಿಲ್ಲಡಿಯಲ್ಲಿ ನೋಡಿದ್ದೇನೆ ಗುಡ್ಡೆ ಮಾಂಸ, ತಲೆ ಮಾಂಸ. ಹತ್ತು ಗುಡ್ಡೆ ಗೊತ್ತಿಜ್ಜಾ ಬಕ ಪನ್ಪೆರತೆಯ ಕಾಮಿಡಿ ಕಿಲ್ಲಡಿಗಳು ಪೂರ ಗುಡ್ಡೆ ಮಾಂಸ ಪಂಡದು. ಏನು ಗುಡ್ಡೆ ಮಾಂಸ ಬಂದ ಎರ್ಮೆದನ ಅಂಚ ಪೂರ ಪಂಡದು ಎನ್ನಿನಿಯ ಎರ್ಮೆತ್ತ ಎತ್ತು ಕೋಣದ ಎರ್ಮೆದನ ಜೇಕೆ ಪೋಯಿನೇ ಯಕ್ಷಿತ್ ಕುಲಾಲ್ ಆಯಕ್ಕ ಹಾಯ್ ಲೈಕ್ ಕೊರ್ಲೆ ఇంక లైక్ ఉంచుకోర్లే నేను అప్పుడు కొరందే పోడ్చి ఏరదెత్తేరత అన్న లైక్ను శోభనే కొనేను లైక్ దన్నాక థ్యాంక్ యూ షిత్ కులాల్ లైక్ కొర్లే థ్యాంక్ యూ కొరియర్ థ్యాంక్ యూ എനിക്ക് അജ്ജിന പാട്ട് മുಗಿಂಡು ಎನ್ನಲೆ ಓಕೆ ಇಜ್ಜಂದಿನಕ್ಲೆ ದಾದ ಮನ್ಪರಾಪುಂಡು ಶೋಭಾ ಈತ್ನೆಟ್ ಇತ್ತೆರೆತ ಈತ್ನೆಟ ಖುಷಿಟ್ ಪಾತೀರಿ ಎಡ್ಡೆಡೆ ಪಾತೀರಿ ಅವೇ ಎಂಗ್ಲೆ ಮಲ್ಲ ಖುಷಿ ದಾದನರೆ ಬೇತ ಬೇಲೆ ತಿಕ್ಕಿನ ಬರ್ರೆ ಅಪ್ಪುಜ ದಾ ಏನಲ್ಲ ಒಂಜಿ ಪ್ರಾಬ್ಲಮ್ ಇಪ್ಪುಯ ಕಲ ಕಲ ಸಮಸ್ಯೆ ಆಕಲೆ ಆಕಲೆ ಅಕುಲು ಬೈಜೇರು ಮುಕುಲು ಬೈಜೇರು ಯಾನವೇನು ಪೂರದ್ನು ಅಪ್ರೇಜ್ ಅಜ್ಜನ ಚಾನಲ್ಡು ಕಂಟಿನ್ಯೂಸ್ ಬರೋದಿತ್ತಿನಕುಲು ಇತ್ತೇರು ಬಕ್ಕ ಬುಡಿಯೇರು ಯಾಂದ ನಕಲ ಪಾತೆರ ಆಪುಣ ಇಜ್ಜತ ಶೋಭಾ ನಿಕುಲು ಇಜ್ಜಾರ ಎಂಕು ಯಾವು ಅಲ್ಲೇ ಬತ್ತೇರು ಅಜ್ಜಿ ಓಲು ಬೈಜೇರು ಇಜ್ಜಿಯ ನಿಂಗನ್ನ ಲೈಕ್ ಡನ್ ಮಂತೇರು ಯಕ್ಷಿತ್ ಕುಲಾಲ್ ಏರಿ ಒಂದು ಯಕ್ಷಿತ್ ಕುಲಾಲ್ ಏ ಅವೇನ ಅಂದು ಯಕ್ಷಿತ್ ಕುಲಾಲತ ಅಜ್ಜಿ ಇದ್ನ ಎನ್ನದಾದ ಪೂರ ಇರ್ನಾನಿ ಇಂಕಲ್ಲ ದಾದಂಡು ಶೋಭಕಾಯ್ ಅಜ್ಜಿ ಬರ್ಪೇರು ಪೋಪೇರು ಏ ಯಕ್ಷಿತ್ ಕುಲಾಲ್ ವೀರೇತಾ ಅಜ್ಜಿ ತಂದು ಕೋಡೆ ಬ್ಲೂ ದೆಪ್ಪರೆ ಪನ್ನಿ ಆರ ಐಡಿ ಚೇಂಜ್ ಮಾಡಿ ಯಕ್ಷಿತ್ ಕುಲಾಲ್ ಪಲ್ ನೆನಪಾಂಡು ಮಾರ್ರೆ ಇಂಕ್ ಈರೇ ಅಜ್ಜಿನ ಒಂದು ಪಾಡ ಮತ್ತೆ ಅಜ್ಜಿ ಪಾಟ ಮುಗಿಂಡ ಅಂದಂದು ಇಂದು ಪಸ್ಸತ್ತು ಏ ಅಕ್ಕ ಇದು ಸೋಬಕ್ಕ ಅಕ್ಕ ಕೋಡೆ ನಾಟಕ ಎಡ್ಡೆ ಇತ್ತಂಡ ಸೂಪರ್ಯ ಯಾನತ್ತಕ್ಕ ಇಂಕ ಗೊತ್ತಿಜ್ಜಿ ಓಕೆ ಗೊತ್ತಿಜ್ಜಿ ಮಲ್ಲೇಜಿ ಎಂಚಿ ನಾಟಕ ಮಾರ್ರೆ ಎಂಕ ಮಸ್ತ್ ಖುಷಿ ಆಂಡ ಐಟ್ ಒಂಜಿ ರಕ್ಕಸೆ ಬರ್ಪಿನಿ 7 ದೇವಿ ಕೂಡ ನಡುಟ್ ಒಂಜಿ ಗುಲಿಗೆ ಬರ್ರೆಂಡು ಬೋ ಏತ್ ಶೋಕ್ ಆತನ್ ಗೊತ್ತು ನಾನು ಫುಲ್ ಮಂತದ್ವೆ ಬೊಕ ಅವ್ಲು ಅನೌನ್ಸ್ ಮಂತೇರು ಅಂದೇನು ಮೊಬೈಲ್ ಚಿತ್ರೀಕರಣ ಪೂರ ಮನ್ಪೊಡ್ಚಿ ಮನ್ಪೆರ ಬಲ್ಲಿ ದಯ ಬಂಡ ಅಕ್ಲಿಗೆ ಮಾತ ಕೊಡೆ ಕಡೆಕ್ಲ ಪೋಡತ ಮನ್ಪೆರೆ ಗೈಕ್ ಇದು ಕಣ್ಣು ಕೂರುಂದಿತ್ತಾರು ಎಂಗ ಮರ್ಲ ಕಣ್ಣು ಕೂರಿಯರೆ ಯಾನ್ ಕಣ್ಣು ಕೂರ್ದು ಜಪ್ಪ ಯಾನ್ಲ ಎನ್ನ ಅಮ್ಮ ಬಕ ಫ್ಯಾಮಿಲಿ ದಾಕುಲು ಅಕ್ಕನ ಜೋಕುಲು ಅಕ್ಕ ಪೂರ ಎತ್ತೇರು ಎಂಕುಲು ಕಣ್ಣು ಕೂರ್ದು ಜಾನ್ ಎಂತೂ ಒಂದಿತ್ತೆ ಎಂಗೆ ಮಸ್ತ್ ಇಷ್ಟ ಉಂಟು ಬಕ ಚಂದಿತ್ತು ಜನ ದಾದಿಯ ಪನ್ಪುನೇಕ್ ಜೋಳ ಪೆಪ್ಪರ್ ದೆತೊಂಡೆ ವಾಮನ ದೇವಾಡಿಗ ಆಯ್ ಲೈಕ್ ಕೊರ್ಲೆ ಬತ್ತಿನಕುಲು ವಾಮನ ದೇವಾಡಿಗ ಒಂಜಿ ಲೈಕ್ ಕೊರ್ಲೆ
ಕಿಶೋರಿ ಲೈಕ್ ಕೊಡ್ತುಜ. ಯಕ್ಷಿತ್ ಕುಲಾಲ್ ಒಂಜಿ ಲೈಕ್. ಅವ್ವ ಮೂಲು ಉಳ್ಳೇರು ಮಾರ್ರ ದಾನೆ ಮಗಗೆ ಕೊಡದಾಯ್ಗು ಇದು ದೆಪ್ಪರ ಬನ್ನಿ ಬ್ಲೂ ಅಲ್ಲಿ. ಸ್ವೀಟ್ ಕಾರ್ನ್ ಕರೆಕ್ಟ್ ಸ್ವೀಟ್ ಕಾರ್ನ್ ಅಜ್ಜಿದಾಯ್ಗು ದೆಪ್ಪರ ಬಂಡಿನಿ ಲೈಕ್ ಕೊಡ್ತಾರಾ ತೂಯಿಜ್ತಿಜ್ಜಿಯ 15 ಉಂಡು ಅಜ್ಜಿ ಒಂಜಿ ಲೈಕ್ ಕೊರ್ಲೆ. ವಾಮನ್ ದೇವಾಡಿಗ ಒಂಜಿ ಲೈಕ್. ಜೆ ಕೆ ಬಬ್ಬೆ ಬರ್ದೇರು ಲೈಕ್ ಕೊಡಿ ಎಂದು ಯಾನು ಪಂಡೆನ ಮಗ ಈರೆ ಬಂತೀನಿ ಕೋಡೆ ಬ್ಲೂ ದೆಪ್ಪುಲೆ ಎಂದು ಅತ ಶೋಭಾ ಕೋಡೆ ಪಂಡಿನಿ ಬ್ಲೂ ದೆಪ್ಪುಲೆ ಎಂದು ಕವಿತಾ ಕೇಂಡಲ ಆತ ದಾಯಗ ಬ್ಲೂ ದೆಪ್ಪುನಿ ಎಂದು ಅಜ್ಜಿ ಲೈಕ್ ಕೊರ್ಲತ್ತ ಹೆಂಗ್ ಇತ್ತೆ ಯಕ್ಷಿತ್ ಬರಡು ಐಡಿ ತುಕ ಒಂಜಿ ಯಕ್ಷಿತ್ಲ ಅಜ್ಜಿ ಒಟ್ಟೊಟ್ಟಿಗೆ ಬರಡು. ಯಕ್ಷಿತ್ ಅಜ್ಜಿ ಒಟ್ಟೊಟ್ಟಿಗೆ ಬರಡು. ಓಡ್ ಯಕ್ಷಿತ್ ಯಾನ್ ಹತ್ತಕ್ಕ ಅಲ್ಲ ಹಿಂಗ ಕೊರು ಅವೇನ ಹೌದಾ ಯಾನ್ ಹತ್ತಕ್ಕ ಓ ಅತ್ತ ಬುಕ್ಕ ಅಜ್ಜಿ ಕತೀರ್ ಮಾರ ರಡ್ಡು ಮೊಬೈಲ್ ಇಪ್ಪೊಡು ಇಜ್ಜಿಯ ಪಾಪ ಆಪಡ ಅಜ್ಜಿ ಗೋರ ಪೋಯಿನ ಜೀವ ಬತ್ತಿಲ್ಲ ಕಾಯ್ಜ ಅಜ್ಜಿ ನಿಕ್ಕ ಅದನ್ನ ಒಂಥರ ಖುಷಿ ಲಕ ಪೂಜ ಇಜ್ಜ ಅವು ಪಡ ಅವು ಹೆಂಗಾಗದೇಜಿ ನಿನ್ನ ಬನ್ನಿ ಕಾಲುಜ್ಜ ಬೇ ಎಲ್ಲ ಬರ್ಪುಡು ಮಾರ ದಕ್ಕಿ ರಡ್ಡು ಮೊಬೈಲ್ ಉಂಡಜ್ಜ ಅಂದ್ ಗೊತ್ತಿಜ್ಜಿ ಅಜ್ಜಿ ಲೈಕ್ ಕೊರ್ಲಿ ಇಂಕ್ ಅಂಜನ ಯಕ್ಷಿತ್ಲತ್ತ ಅಂದು ಇನಿ ಪೊಸತಂಜನ ಬತ್ತುಂಡು ಪ್ರಜ್ವಲ್ ಕುಮಾರ್ ಶೆಟ್ಟಿ ಯಾನ್ ಅತ್ತ ಶೋಭಕ್ಕ ಅತ್ತ ಅಂದ್ಯ ಶೋಭಾ ದಯಬಂಡ ಒಂದು ಅಜ್ಜಿ ಟ್ರೋಲ್ಸ್ ಅಡ್ಡ ಅದನ್ನು ಟ್ರೋಲ್ಸ್ ಅಡ್ಡ ಫಸ್ಟ್ ನಮ್ಮ ಅಡೆ ಹೋದ್ ಪೋಯವ ಪಾಡ್ದು ಬ್ಯಾಗ್ ಉಂಟು ಅಥವಾ 6 ಸುತ್ತಿ ಹೆಚ್ಚು ಉಂಟು ಒಲ್ಪರ್ದು ಅಜ್ಜಿನ ಪುಲ್ಲಿಯ ಯಾನ್ ಲೈವ್ ಏಪಲ್ಲ ಇಪ್ಪು ಮೆಸೇಜ್ ಪಾಡು ಜಾತೆ ಓ ಅಂದ ಐಡು ತೂಪುನ ಒಲ್ಪ ಊರು ಒಲ್ಪ ಸಜಿಪನ ಯಕ್ಷಿತ್ ಕುಲಾಲ್ ಫಸ್ಟ್ ಡೋರ್ ಒಂದ್ಸರ್ತಿ ಬೈದಾರ ಅಂದತೆ ಲೈವ್ಗೂ ಸಜಿಪಗೆ ಅಜ್ಜಿಲ ಸಜಿಪನೆ ಅಲೆ ಅವಜ್ಜಿ ಸೋಬೋಡ ಊಟೆ ಅಜ್ಜಿ ಎಂದು ಅಜ್ಜಿ
నెక్స్ట్ బ్యాగ్ కన్నా బ్యాగ్ బ్యాగ్ ಸಜ್ಜಿಪ್ಪ ಬನ್ನಲೆಡು ಸಜ್ಜಿಗೆ ಉಂಡು ದೂರ ಟ್ರಿಪ್ ಹೋಪರ ಇಜ್ಜಿಯ ಅವದಾದನ ಬ್ಯಾಗ್ ಇಂದಾದನ ಉಂಡು ಗೈಕ್ ఆయన ఆధార్ కార్డు ಆ ಬ್ಯಾಗ್ ನನ್ನ ಒಯ್ತುಂಡತ್ತ ಹ್ಯಾಂಡ್ ಬ್ಯಾಗ್ ಅವನು ಒಯ್ತನ ಪೂರ ಆಡಿ ಮೇಲೆ ಮತ್ತೆ ಪಾಡ್ವಿ ಏ ವನಿತ ಊರದ್ದು ಬೈಜಲ್ಲ ಶೋಭಾ ತುಲ ಲೈಕ್ ಏರ್ಲ ಕೊಡ್ತಿದ್ದಾರೆ ಅಜ್ಜಿ ಕೊಡ್ತಿದ್ದೆ ಅಕ್ಷಿತ್ ಕುಲ ಲೈಕ್ ಕೊಡ್ತಿದ್ದಾರೆ ಕರ್ದಿಂಚಿ 15 ಅಕ್ಷಿತ್ ಬರ್ಪನೆ ತುಂಬೆ 15 ಏತ ತಾರೀಕು ಬರ್ತೀರಾ ಕೋಡ ತುಮರಾಣಿ ಶನಿವಾರ ದಾನೆ ಮಗ ಭಾರತಿ ಪನಡು ಲೈಕ್ ಕೊಡ್ತಿಜಾರೀರು ಯಕ್ಷಿತ್ ದಾದ ಕಜ್ಜಿಪು ಯಕ್ಷಿತ್ ಕಜ್ಜಿಪು ದಾದ ಅತ್ತಗ ಬರಡು ಯಕ್ಷಿತ್ನ ಬೇಗ ಆನ್ಸರ್ ಬರಡು ಅಜ್ಜಿಲ ಬರಡು ಯಕ್ಷಿತ್ಲ ಬರಡು ಪತ್ತೊಂದು ಬೇರೆ ದಾದಾಗ ನಿಕನ ಲೆಪ್ಪೆ ಬರ್ರೆ ಬಂಡೇರ ನಾಡುನಾ ಐಟ್ ಕೊರ್ಪು ಜರ ಎಂತ ಲೆಕ್ಕ ಐದು ಚೇಂಜ್ ಮಲ್ಪೋಡು ಪಾಪ ಅಂಚ ಚೇಂಜ್ ಮನ್ಪೋಡು ಬರೋಡು ಚೇತನ್ ಆಯ್ ಇನ್ನವರ ಪೋಯಿನ ಗಾಡಿ ಬಿಡ ಬದ್ರ ನಿಕ್ಕ ಲಕ್ಕ ಬರ್ತಿರ ಕಣೆ ಅದೇ ಬತ್ತೆ ಬೊಟ್ಟು ಯಾಕಂದ್ರೆ ಮೀನಿ ಅಜ್ಜಿಗೆ ಮೀನಿ సర్లే కంపి అంటు తుప్పుడు ಎಂಕ್ ಕೋರಿ ಶೋಭಕ್ಕ ಮೆಹಂದಿ ಪೋದಿತ್ತೆ ಗುಡ್ ಲೈವ್ ಉಳ್ಳರೆ ದಾನೆ ಬೇಗ ಪೋತೆ ಬಂದೆ ಅಂದಾರ ಗುಡ್ ಲೈವ್ ಜೇಕೆ ಥ್ಯಾಂಕ್ ಯು ತೂಲೆ ಇಂಕ್ ಲೈಕ್ ಅಜ್ಜಿ ಕೊಡ್ತಿಜ್ಜಿ ಮಾರ್ರೆ ಚೇತನ್ ನೀರು ಲೈಕ್ ಕೊರ್ಲೆ ಇಂಕ್ సూపర్ జేకే ఏపీ బై జేరు చేతన్ లైక్ ఇజ్జి ఇంక 15 ఏతుండు లైక్ ఇంక సురుకు పని ಪದ್ನಾಜ ಅಂಚನ ಚೇತನ್ ಕೊಡ್ತಿದ್ದೆ ಚೇತನ್ ಲೈಕ್ ಕೊರ್ಲೆ ನನ್ನ ನೆನ್ಪತ್ತ ಜಾವಡ್ ಲೈಕ್
ನಾನೇನು ಯಕ್ಷಿತ ಶೋಭಾಕ್ಕ ಡೀಪಿದೆ ಪುಲಿ ಇದು ಇಂಚ ಕೊಂಡ ಲೈಕ್ ಆವ ಅಕ್ಕೋ ഞാൻ കണ്ണ് കൂർദിജി മാറേ അയാടെ പാത്തിരുന്നില്ല ഞാൻ എനിക്ക് ബേജാറുണ്ട് അജ്ജിന ಪಾತ್ರ ಪರಿಚಯ ಮುಗಿಂಡು ಏತುಂಡು 34 పంతనే కేంద్ర బదు బాప యాన్నకేను వచ్చింది పంతనిండ మీటు ಪಾಪ ಅಂದ ಯಾನು ಉಲ್ಲೆ ಮಗ ಶುಂಠಿ ಸೂಟ ನ್ಯೂ ಫ್ರೆಂಡ್ ಥಿಂಗ್ಸ್ ನ್ಯೂ ಫ್ರೀ ಫೀಚರ್ ಹಾಯ್ ಏರಿ ಸೂಟ ಪರಬು ಸೂಟೆ ಲೈಕೆ ಕೊರ್ಪು ಸೇರತ್ತೆ ನ್ಯೂ ಫ್ರೆಶ್ ಲೈಕ್ ಕೊಡಿ ಆಯ್ತಾ ಲೈಕ್ ಲೈಕ್ ये सूट है प्रभु हाय मम्मी हाय ಪಜ್ಜು ಗಾಡಿ ಕಂದ್ರೆ ಜಾಸ್ತಿ ಓದಕೊಂಡ್ರೆ ಕೂರ್ಚವ ಆಟ ಹೊರ ನಿನ್ನ ಗಾಡಿದ ಉಂಟು ರಂಗಗ್ ಹೊಸ ರಂಗ ಪ್ರವೇಶ ಆ ಒಂದು ಉಂಡು ಬರೋಡು ಅಜ್ಜಿ ಮಾತೆಲ್ಲ ಎನ್ನ ಲೈವ್ ಬರೋಡು ರಂಗ ಪೂಜೆ ಆವಡು ಈದ ಅಕ್ಕ ಅವು ಯಕ್ಷಿತ್ ಇದೀಗ ಗುರ್ತ ಉಂಡ ಗೊತ್ತಿಜ್ಜಿ ಅರ್ ಲೈವ್ ಇತ್ತರಿಗೆ ಫಸ್ಟಡ್ ಮೆಲ್ಲ ಪಲ್ಲೆ ಆಗು ಕೇನುಡು ಎರಿಕೇನುಡು ಯಾಂದಾದ ಮಂದೆ ಆಯೇ ಒಂಜಿ ಒಬ್ಬಿನೇ ಪಾಡುನತೆ ಸೂದಾಯೆ ದಂಡಮಲ್ಲ ದಾಳವಂತಲ ಕಚ್ಚಿ ಅಂಚೆನೆ ಸೂಟೆ ನಿನ್ನ ಆ ಅಜ್ಜಿ ಕತೆ ಚೂರು ಜಾಸ್ತಿ ಅಜ್ಜಿ ಕೂಡ ನೆನಪಿನ ಸೂಟೆ ನಂದು ಎಲ್ಲ ಬಿನ್ನೇರು ಬರ್ಪೇರಿ ಎಂಕ್ಲೆ ಮಧ್ಯಾಹ್ನ ಈಸ್ ಕಮ್ ಬ್ಯಾಕ್ ಹೇಳ್ತಿದ್ದೀನಿ ನಾನು ವಜ್ಜು ನ್ಯೂ ಫ್ರೈ ಫೆಕ್ಕಿಂಗ ಎಂಕ್ ಪಾತ್ರ ಅಭಿನಯ ಅಕ್ಕ ಎಕ್ಕ ಪಾತ್ರ ಅಭಿನಯ ಅಕ್ಕ ಅതെയാ ಏರು ಬಿನ್ನೇರು ಎಲ್ಲ ತಜಪ್ಪವೆ ನೀವು ಕಾರ ಅತ್ತಪ್ಪ ದಾಲತ್ತು ಶೋಭ ಉಂಡ ನಮಗ
ಇವಿಗೂ ಪುಲ್ಲಿ ನೆರ್ಪುಜಿ ನೆರ್ಪುನಿ ನಿಮಗೆಲ್ಲ ಮನೆಯಲ್ಲಿ ಏನು ಕೆಲಸ ಇಲ್ವಾ? ಸುಮ್ಮನೆ ಯಾಕೆ ಎಲೆ ತಿನ್ಬೇಕು ಬರ್ತೀರಾ? ಸುಮ್ಮನೆ ಮುಚ್ಕೊಂಡು ಮಲಗಿ. ನೀವು ನಮಗೆ ಮುಚ್ಕೊಂಡು ಮಲಗುದಕ್ಕೆ ನಿಮಗೆ ಅಲ್ಲಿ ಮುಚ್ಕೊಂಡು ಮಲಗ್ಬೋದಲ್ಲ. ನಮ್ಮ ಲೈವಿಗೆ ಯಾರು ಹೇಳಿದ್ರು ನಿಮಗೆ ಬರಲಿಕ್ಕೆ? ನಿಮ್ಮ ತಲೆ ತಿಂದಿದ್ದೇನಾ? ಇಲ್ಲಲ್ಲ. ನಿಮ್ಮ ಯಾಕೆ ಸುಮ್ಮನೆ ಹೇಳ್ಬೇಕು? ಸುಮ್ಮನೆ ನಮ್ಮವರ ಬಾಯಿಂದ ಕೇಳಬೇಡ ನೀನು. ನಿನಗೆ ಎಷ್ಟು ಉಂಟು ಅಷ್ಟು ಹೋಗು. ಹತ್ತಿ ಹೆಜ್ಜೆ ಆಯ್ತು ತೂಲೆಗೆ ಹೆಜ್ಜಿ ಇದಕ್ಲೇ ಮಾತ್ರ ದಾಯಿಗೆ ಇಲ್ಲ ಜಪ್ಪರ ಅಪ್ಪಜಿಗೆ ಮುಚ್ಕೊಂಡು ಮಲಗಿಗೆ. ಎಂಕ್ ತೋಜುಜಿ ಕಮೆಂಟ್ಸ್ ಏ ಹೈಡಿಜ್ಜಿ ಎಂಕ್ ತೋಜುಂಡು ಶೋಭಾ ಅಲ್ಲ ಡಿಲೀಟ್ ಮಂತೆ ನಿಗ್ಲೆ ಮಾತ್ರ ದಾಯಗ್ ತಲೆ ತಿಂತೀನಿ ಜಪ್ಪರ ಅಪ್ಪಜಾನ್ ಜಪ್ಪರ್ ಎಮ್ಮೆ ಏರಿ ಎಂಕ್ ಬಂಡ್ರೆ ನನ್ನ ಮೊಬೈಲು ನಾವು ಮಾಡೋದು ಅದು ನಿಮಗೆ ಯಾಕೆ? ಬರಬೇಕಾದ್ರೆ ಚೆನ್ನಾಗಿ ಒಳ್ಳೆ ಮೆಸೇಜ್ ಮಾಡ್ತಾ ಬನ್ನಿ. ಅದು ಬಿಟ್ಟು ನಿಮಗೆ ಯಾಕೆ? ಅದಕ್ಕೆ ನಿಮ್ಮ ಖರ್ಚಲ್ಲಿ ನಾನು ಮಾಡೋದಾ? ನೀವು ನನಗೆ ಹಣ ಕಳಿಸ್ತೀರಾ? ಇಲ್ಲಲ್ಲ. ಐಡಿ ನೇಮ್ ಅವ್ಯ ಅದ ಫ್ರೆಂಡೇ ದಾದರ ಉಂಡೆ ಸಾ 1 2 ಪಿ ಇಂದುಂಡು ಕಮೆಂಟ್ ಪಾಡು ಕನ್ನಡ ಆಯ್ ಪನ್ಪು ನಿಕ್ಲೆಗ್ ದಾಯಿಗೆ ಮನ್ಪನ್ ಜಪ್ಪರ ಅಪ್ಪುಜ ಬೇಲೆಜ್ಜ ದಾದ ತರ ತಿಂತೀನಿ ಇಂದು ಮೇಲೆ ನಿನ್ನನ್ನು ಎಬ್ಬಿಸಿ ಮಾತಾಡಿದ ನಾವು. ಇಲ್ಲಲ್ಲ, ನಿಮಗೆ ನನ್ನ ಐಡಿಯಲ್ಲಿ ಬಂದು ನೋಡುವುದಂತ ಅಗತ್ಯ ಅಂತ ಉಂಟು ಹೇಳು? ಬೇಕಿತ್ತ ನಿಮಗೆ ಇದೆಲ್ಲ? ನಮ್ಮಷ್ಟಿಗೆ ನಾವು ಮಾತಾಡ್ತಾ ಇರ್ತೇವೆ. ನಾನು ಇನ್ನೂ 4 ದಿವಸ ದಿನ ಮಾಡ್ತೇನೆ ಬೆಳಿಗ್ಗೆಯಿಂದ ಸಾಯಂಕಾಲ. ಇಷ್ಟ ಇದ್ರೆ ಬಂದು ನೋಡಿ, ಇಲ್ಲಾದರೆ ಬೇಡ ಹೋಗಿ. ಸುಮ್ಮನೆ ಅದೆಲ್ಲ ನಿಮಗೆ ಯಾಕೆ? ತಲೆ ತಿನ್ನೋದು ಮಲಗಲಿಕ್ಕೆ ನೀವು ಯಾರು ಹೇಳಲಿಕ್ಕೆ? ಅದಕ್ಕೆ ಪ್ರಸಂಗ ಮಾತಾಡಬಾರ್ದು. ಬಂದರೆ ಒಳ್ಳೆ ರೀತಿಯಲ್ಲಿ ಮಾತಾಡಬೇಕು. ಆಯ್ನ ಐಟ್ ಹಿಡ್ದಾದ ಗೊತ್ತಿಲ್ಲ. ನಿಮ್ಮ ಮಾರತ ಚಿತ್ರ ಉಂಡಿಯಾ ಕೆಂಪುದ ಶೋಭಾ? ನಿಮ್ಮ ಕಾರ್ಡ್ ತಗೊಂಡು ಐಟ್ ಚಿತ್ರ ಉಂಡಾಯನ ಎಂಚಿನ ಕರ್ಮ ಮಾರ ಎಂಕಲ್ನ ಕಾಸು ಎನ್ನ ನೆಟ್ ಖಾಲಿ ಆಂಡ ಎನ್ನ ನೆಟ್ ಖಾಲಿ ಆತೀನಿ. ನೆಟ್ ಖಾಲಿ ಆದರೆ ನನ್ನ ನೆಟ್ ಖಾಲಿ ಆಗ್ತದೆ. ದುಡ್ಡು ನಾನು ಹಾಕೋದು, ಮೊಬೈಲ್ ನಂದು, ಲೈವ್ ಮಾಡೋದು ನಾನು, ಚಾನಲ್ ನಂದು. ಅದರಲ್ಲಿ ನೀವು ಕಡ್ಡಿಯಲ್ಲಿ ಅಡಿಸ್ಕೊಂಡು ಯಾಕೆ ಬರ್ತೀರಾ? ಬಂದರೆ ಒಂದು ಚೆಂದದೊಂದು ಮಾತಾಡಬೇಕು, ಇಲ್ಲ ಹೋಗ್ಬೇಕು. ಎಂತ ಮಾಡಲಿಕ್ಕೆ ಆಗದೆ ಸುಮ್ಮನೆ ಯಾಕೆ ನಿಮ್ಮ ತಲೆಯನ್ನು ಹೋಗಿ ಗೋಡೆಗೆ ಜಜ್ಜುದು ಗುದ್ದುದು? ಒಕ್ಕಡೆಗಳ ಬಾಯಿಗೆ ಮೂಲು ಬರಬೇಕು ನಾವು ಕಾರ್ ಮದೇಗಿ ಕೂಡ. ಅದಕ್ಕೆ ಪ್ರಸಂಗ ಮಸ್ತ್ ಉಂಡ ಕಲಿ. ಕೊನೆನೇ ಪನಿಗೆ ಗೊತ್ತಿಜ್ಜಾಯ್ತು ಮೆಸೇಜ್ ಉಂಡತಾ? ಗುಡ್ ನೈಟ್ ಅಕ್ಕ. ಗುಡ್ ನೈಟ್ ಅಕ್ಷಿತ್. ಸೆಪ್ಟೆಂಬರ್ 1 ಕೊನೆ ಎಂಗಳ ಬಾಕಿ ಆಯ್ತು 5 ತಿಂಗಳದ ಬಾಕಿ ಇಜ್ಜಿ ಖಾಲಿ 500 ರೂಪಾಯಿ ಬಾಕಿ. ಸೆಪ್ಟೆಂಬರ್ ಅಕ್ಟೋಬರ್ 2 ತಿಂಗಳು ಎಲ್ಲಂಜಿಗೆ 3 ತಿಂಗಳು ನವಂಬರ್ಗೆ ಅಜ್ಜು ಖಾಲಿ 500 ರೂಪಾಯಿ ಬಾಕಿ ಇತ್ತು ಕೊನೇನಿ ಬೇ ಅಂದು. ఈ కాసు 10 దిన ఉండదు గూగుల్ పేట్. దానే గుడ్ నైట్ ಬೇಗ చెప్పునా. ఇది అక్షిత్ ఎన్న స్టూడెంటా? ఏర్న స్టూడెంట్ నిన్ననా? ಶೋಭಕ್ಕ ಅಂದ್ ಬಂಡೆ. అందక్క ఇన్న స్టూడెంట్ ఇంక అక్క పని పేరా? ఆ టీచర్ పని పేరు దాదా మేడం పని పేరు.
ಅರೆನ್ನ ಟೀಚರ್ ಅಂಡ ಅರೆನಿತ್ತ ಅಕ್ಕ ಪನ್ಪುನಿ ಎಲ್ಲಿ ಪುನಗ ಆರು ಟೀಚರ್ ಮಲ್ಲ ಇರ್ಬೇಕ ಅಕ್ಕ ಎಲ್ಲಿ ಪುನಗ ಟೀಚರ್ ಮಲ್ಲ ಇರ್ಬೇಕ ಅಕ್ಕ ರೆಡ್ಡು ವಾಮನ ನೀವು ಟ್ಯೂಷನ್ ಕೊಡ್ತೀರಾ ಆಂಟಿ? ಯಾರ ಆಂಟಿ? ಯಾರಿಗೆ ಕೊಡೋದು ಅಂಕಲ್ ನಾವು ಟ್ಯೂಷನು? ಟೀಚರ್ ಹತ್ರ ಕೇಳಿ, ಶೋಭಾ ಟೀಚರ್ ಇದ್ದಾರೆ, ಅವರ ಹತ್ರ ಕೇಳಿ ಆಯಿತಾ ಟ್ಯೂಷನ್ ಕೊಡ್ತೀರಾ ಅಂತ. ನಾನು ಟ್ಯೂಷನ್ ಕೊಡುವಷ್ಟು ಟೀಚರ್ ಅಲ್ಲ ಆಯಿತಾ, ನಾನು ಮನೆಯಲ್ಲಿ ಹೌಸ್ ವೈಫ್. ಟೀಚರ್ ಹತ್ರ ಕೇಳಬೇಕು ಟ್ಯೂಷನ್ ಕೊಡ್ತೀರಾ ಅಂತ. ಏತ್ ತಾರೀಕು ಕೊಡ್ತೀನಿ ಬಾ, ಏತ್ ಬಾಕಿ ಇರ್ತೀನಿ ಆಜಿನ ತಿನ್ನಗಾತ ಬಾಕಿ ಆಯ್ನು ಕೊನೇನು ಬಜ್ಜು ಅಲ್ತು ಕಕ್ಕುಳಿನ ತಿಂಗೊಳ್ದ ಬರ್ತೀನಿ. ಜೇಕೆ ಪೋಯಿನಾ ಬಿಡ್ದು ಅರೆಗೂ ಪ್ರಾಯ ಆತಜಿ ಅದೇ ಎಂಕ್ಲೆಗ್ ಪ್ರಾಯ ಆ ಒಂದು ಬರ್ತನೆ ಅಂಚ ಅಕ್ಕ ಪನ್ಪುನಿ. ಓ ಅಂಚ, ಓಕೆ ಓಕೆ ಡನ್. ಎಷ್ಟು ಫೀಸ್ ತಗೊಳ್ತೀರಾ ಆಂಟಿ? ಯಾರ ಹತ್ರ ಹೇಳುದಾ ಟ್ಯೂಷನ್ ಕೊಡ್ತೀರಾ ಅಂತ? ಶೋಭನ ಹತ್ರ ಕೇಳಬೇಕು. ಏತ್ ಬಂದಿಯೇನಾ ದಾದಾಗೆ ಆಯ್ಕೆ ಆಯ್ಕೆ हाय मैडम नमस्ते. पोलर मार रहा है सुदेश कोटियान, लाइक कर ले वे. ಈ ಲೆಕ್ಕ ಮಾಡ್ಕೊಂಡು ಈ ಒಡೆ ಮುಟ್ಟ ಕಟ್ಟದ ಯಬ್ಬಾ ಪಜ್ಜು ಅಂದಮ್ಮೆ ಹೆಂಗು ತಿಕ್ಕಿನಟ್ಟು 5,000 ಹಾಕ್ಲಿಟ್ಟು ಪಜ್ಜು ಬೇಗ ಕಾರ್ ಆತೇನೆ ಸರಿ ಮಾಡ್ಕೊ ಕ್ಲಚ್ದಾರ ಅవి ನಾನು ಬೇಕಾದ್ರೆ ಪೋಪಾಯನ್ ಕಲ್ತಾರೆ ಬುಧವಾರ ದಿಂಚಿ. ಅವರು ಮೆಡಿಕಲ್ ಕಾಲೇಜ್ ಲೆಕ್ಚರರ್, ಟ್ಯೂಷನ್ ಕೊಡುವುದಿಲ್ಲ ಆಯಿತಾ, ಟ್ಯೂಷನ್ ಕೊಡುವುದಿಲ್ಲ ಮಗ. ನಾವು ಹೇಳಿದ್ಲಲ್ಲ ಸೊ ಮೆಡಿಕಲ್ ಕಾಲೇಜ್ ಲೆಕ್ಚರ್ ಅಂತ, ಹಾಗೆ ಟ್ಯೂಷನ್ ಕೊಡಲಿಕ್ಕೆ ಆಗೋದಿಲ್ಲ. ನೀನು ಬೇಕಾದರೆ ಮೆಡಿಕಲ್ ಕಲಿತೀಯಾ, ಕೊಡ್ತೀನಿ ಆಯಿತಾ. ಪ್ರಜ್ಞಾನ್ ದಾದಾ ಶೋಭಾ ಮೇಮೇನ ಅಪ್ಪೆನ ಪೂರ ಸಾಮಾನ್ದ ಫೋಟೋ ಎತ್ತ ಕಡುಪುರ ಸ್ಟಾರ್ಟ್ ಮಂತೆ. ಅದ್ಯಾರು ನಿನ್ನ ಅಮ್ಮ ಹಾಕುದ ಅದು? ಹೌದವಾ? ನ್ಯೂ ಪ್ರೆಸ್ ಫ್ರೈ ಕಿಂಗ್ಸ್ಗೆ ಆಯ್ನ ನಿನ್ನ ತಾಯಿದೆಲ್ಲ ಹಾಕುದೆಲ್ಲ ಕಲಿಸಿದ? ಓಹೋ ನಿನ್ನ ಅಮ್ಮಂದ? ಅದೇ ಅದೇ ನೋಡಿದೆ ಗೊತ್ತಾಯ್ತು. ಇಜ್ಜಿ ಬಕ ಮೂಜಿ ಬರಡು ಅವೇ ನಂಬರ್ ಗತಾ ಸರಿಯಾ? ಜುಲೈದ ಪಾಡ್ದಿನ ಅರ್ಧ ಆದಿನ ಬಾಕಿ ಇರ್ತೀನಿ. ಜುಲೈದ ಬಿಡ್ಲಿ, ಆಗಸ್ಟ್ ಸೆಪ್ಟೆಂಬರ್, ಅಕ್ಟೋಬರ್, ನೆಕ್ಸ್ಟ್ ನವೆಂಬರ್ ಏತ ಪ್ರೋಗ್ರಾಮ್
ನಾನು ಪ್ರಮೋಷನ್ ಮಾಡುದಾ? ಎಂತ ಪ್ರಮೋಷನ್ ಮಾಡಬೇಕು? 18,448. ಆತೆ ಖಾಲಿ ಈತೆ ಬನ್ ಏನು ಖಾಲಿ ಆತ ಕೋರಿ ಬರ್ಪ ತಿಂಗಳದ ನವಂಬರ್ದ ಬೊಕ್ಕ ಡಿಸೆಂಬರ್ ಬನ್ ನಾನು ಹಾಂ ಈ ಬನ್ನಿ ನಾನು ತಿಂಗಳು ಕಟ್ಟುವೆ ಸರ್ ಈ ಐಟದ ಗೊತ್ತಿಲ್ಲ ಬರ್ಪ ತಿಂಗಳು ಗಾಡಿದಲ್ಲ ಬೊಕ್ಕ ಮಾಮನ ಅವೆಲ್ಲ ದೆತ್ತದಿಲ್ಲ ತೋರಿಸು ದೆತ್ತದಿಲ್ಲ ಆ ಟೈಮ್ ಬನ್ನ ಕೂರ್ಲ ಬೊಕ್ಕೊಂದು ತಿಂಗಳು ಕಾಸು ಹಂಚಂದು ದೆತ್ತೀವಿ ಸರಿಯಾಗಿ ಮೊಕ್ಲೇನದ ಆದ ಡೀಲ್ ಶೋಭಕ್ಕ ಯಾನು ಪೋಪುನಿ ಅವಿ ಬಾಯ್ ಗುಡ್ ನೈಟ್ ಶೋಭ ಆಯ್ ಅತ್ಯ ಆಯ್ ಉಂಡತ್ತ ಚಡ್ಡಿದಲ್ಲ ಅದಾದನ ಫೋಟೋ ಪಾಡಿ ಗೊತ್ತಂಡ ಅಲ್ಲ ಅಂಬಿ ಕೈ ಮುಗಿದು ಲೈಕ್ ಡನ್ ಕೊಡ್ತೈತ ಐ ಕ್ಯಾಂಪ ಕೇಂಡೆ ನಿನ್ನ ಅಮ್ಮನ ಪಾಡ್ದಿ ನಾವು ಒಂದು ಅಮ್ಮ ಆಜಿರ್ತೀನಿ ಏನು ಪಾಡ್ದಿ ನಾನು ಐಕ್ ಲೈಕ್ ಕೊಡ್ದು ನಾ ಕೈ ಮುಗಿದೆ ಅಂಚೆ ತಿನ್ನಗಳಿಗೆ ಅಂಚನೆ ಉತ್ತರ ಕೊಡು ಗೊತ್ತಂಡ ಒಟ್ಟಾರೆ ಪಾಡು ಇರತ್ತ ಐಕಿಗೆ ನಿನ್ನ ಅಪ್ಪೆನ ಅತಿ ನಿನ್ನ ಮಗಲ್ನ ಐಟು ಇಮೇಜ್ ಬರ್ಬಿಟ್ಟ ಇಮೇಜ್ದ ಅವೇನು ಪಾಡ್ನಿ ಬಾಸೆಜ್ಜ ದಿನ ದೆತ್ತ ಬರ್ದಿನ ಇದಲ್ಲ ಐಕ್ ಜಾಸ್ತಿ ನೆರ್ರೆಗೆ ಬಲ್ಲಿ ಆಯ್ನ ತಿಂಗೆಲ್ಲ ಆಯ್ನ ಅಪ್ಪೆನ ಬಾರ್ದಿನಿ ನಾವು ನಿಮಗೆ 3 ಸೀರೆ ಕೊಡ್ತೇವೆ ಅದರಲ್ಲಿ ಚಂದ ಚಂದ ವಿಡಿಯೋ ಮಾಡಿ ನಮಗೆ ಕಳಿಸಬೇಕು ತುಂಬ ಲಕ್ಷಣವಾಗಿ ತುಂಬ ಸುಂದರವಾಗಿ ಬರಬೇಕು ನೀವು ಹೇಳಬೇಕು ನಾರಿಗೊಂದು ಸೀರೆ ಹೆಣ್ಣಿಗೊಂದು ಸೀರೆ ನಿಮಗೆಲ್ಲರಿಗೂ ಕೂಡ ಒಂದು ಸೀರೆ ಯಬ್ಬಾ ದೇವರೇ ವಾಮನ ಅವರೇ ನನಗೆ ಖಂಡಿತ ಹೇಳ್ತೇನೆ ನನಗೆ ಪುರ್ಸೋತಿಲ್ಲ ನನಗೆ ಸೀರೆ ಉಟ್ಟು ಮೆರವಣಿಗೆ ಮಾಡಲಿಕ್ಕೆ ನನಗಂತೂ ಪುರ್ಸೋತಿಲ್ಲ ನನಗೆ ಮನೇಲಿ ಕೆಲಸ ಉಂಟು ಪ್ರಮೋಷನ್ ಮಾಡೋದಿಲ್ಲ ಶೋಭಾ ನೀನು ಪ್ರಮೋಷನ್ ಮಾಡ್ತೀಯಾ ಅಂದಂದು ಸ್ಕ್ಯಾಮ್ ಗೊತ್ತು ನಂಗೆ ಐಕೆ ಬಣ್ಣಿನಿ ನಾನು ಐಕೆ ಬಣ್ಣಿನಿ ಹೆಂಗೆ ಪುರ್ಸೋತಿಜ್ಜಪ್ಪ ಸೀರೆ ನನಗೆ ಪುರ್ಸೋತಿಲ್ಲ ಸೀರೆ ಉಟ್ಟು ಮೆರವಣಿಗೆ ಮಾಡಲಿಕ್ಕೆ ಅಷ್ಟು ಸುಂದರವಾಗಿ ನಾನು ಉಡುದು ಕೂಡ ಇಲ್ಲ ನನಗೆ ಬೇಡ ನೀವು ಎಲ್ಲಿ ಬೇಕಾದ್ರುಂಟು ಅಲ್ಲಿ ಕೊಂಡೋಗೈತಾ ನೀವು ಅಲ್ಲಿ ಯಾರ ಹತ್ರ ಬೇಕಾದರೆ ಮಾಡಿಸಿ ನನ್ನ ಹತ್ರ ಬೇಡ ಪ್ರಮೋಷನ್ ಮಲ್ಪುಗ ನೀನು ಕೊಡು ಎಲ್ಲಿ ಕೊಡ್ತಿ ಯಾವ ಊರು ಬರಬೇಕು ನಾವು ಪ್ರಮೋಷನ್ ಮಾಡಲಿಕ್ಕೆ ನಾವು ಇದ್ದೇವೆ ಇಬ್ಬರು ಕೂಡ ಒಳ್ಳೆ ಪ್ರಮೋಷನ್ ಮಾಡ್ತೇವೆ ಆದರೆ ನೀನು ಸಿಗ್ಬೇಕು ಮಾತ್ರ ಎದುರುಗಡೆ ಯಾಕ್ಷಿತ್ ಕುಲಾಲಿ ಮನ್ಪೋರ ಸೀರೆದ ಪ್ರಮೋಷನ್ ಮನ್ಪೋರ ಸೀರೆ ಕೊರಿಯರೆ ನಮ್ಮದೇ ತನ್ವೇರು ಬೊಕ್ಕ ಸುರುಮ ಐಕೆ ಹೆಂಗೆ ಗೊತ್ತಾಂಡು ಅಂಚ ಪಂಡಿನ ಮಾತು ಇದು ಪೋಪೇರದ ಐಕೆ ನಮ್ಮ ಆಕ್ಲಿರ್ಲ ಮಲ್ಲ ಮಂಡೆ ಮಕ್ಕ ಬೋದು ನಕಲು ಅಕ್ಲೇನ ಸೀರೆಗೆ ಬೈ ಅಕ್ಲೇನ ಸೀರೆಗೆ ಬೈ ಇಜರಲ್ಲ ಮುಲಿತ್ತಿನೇನೆ ತುತ್ತಾರೆ ಪುರ್ಸೋತಿಜ್ಜಿ ಮೆರವಣಿಗೆ ಬರ್ರೆದು ಏನು ಕೂಡ ಪ್ರಮೋಷನ್ ಸುಂದರ ಕಾಣ್ಬೇಕು ಸುಂದರ ಕಾಣೋದಿಲ್ಲ ನಾವು ನಿಮ್ಮೂರಲ್ಲಿ ಯಾರಾದಿದ್ರೆ ಮಾಡಿ ಸಹಿತ ನಮಗೆ ತುಂಬ ಕಷ್ಟ ಆಗ್ತದೆ ಇಲ್ಲಿ ತನಕ ಬಂದು ಮಾಡಲಿಕ್ಕೆ ಹೆಂಗೆ ಬರ್ಚಿ ಅಕ್ಕ ಇಲ್ಲೆಲ್ಲ ಅಮ್ಮ ದುಂಬದ ಸೀರೆ ಮಸ್ತ್ ಉಂಡು ಅವೆಲ್ಲ ಹಾಕ್ಲೆ ಜಾಸ್ತಿ ಹಾಕ್ಲೆ ಕೊರ್ದು ಬಿಡ್ಲ ಅಲ್ಲ ಪಾಪದ ಹಾಕ್ಲೆ ಕೊರ್ಪೆರಡ ಕೊರಾಡ ಮಕ್ಕಳ ಪ್ರಾಮಸ್ ಮಣ್ಣು ಬುರ್ರೆ ಹಿಂಗೆಲ್ಲ ಡೀಲ್ ಬಿಗ್ ಬಾಸ್ ತೋಡ್ಬ ಅಚ್ಚಬೈ ಜಲದ ಶೋಭಾ ಪ್ರಮೋಷನ್ ಕಾಸು ಕೊರ್ಪುಜೇರಿ ಸೀರೆಗೆ ನಾವು ಅಂತ ಇಂಥ ಸಾರಿ ಕೇಳಲ್ಲ ನಾವು ಕೇಳೋದು ಕಾಂಜಿ ಗೋಲ್ಡನ್ ಪಟ್ಟಿಯಲ್ಲಿ ಇರಬೇಕು ನೀವು ಕಲಿಸಿ ಯಾವುದ್ರಲ್ಲಿ ಕಲಿಸ್ತೀರಾ ಕಲಿಸ್ತೀರಾ ಹೇಳಿ ಚಾನಲ್ ಇದೆಯಾ ನಿಮಗೆ
ಇದಕ್ಕೆ ಯಾವ ಪಿಜ್ಜಾ ಬೇಕು ಆಯಿತಾ ಆಯ್ತಾ ಅಡ್ರೆಸ್ಸಿಗೆ ಸೆಂಡ್ ಮಾಡಿ. ಹೌದು, ಅದು ಸೀರೆಯನ್ನು ಅಡ್ರೆಸ್ಸಿಗೆ ಸೆಂಡ್ ಮಾಡಿ. ನಮಗೆ ಡಿಸೆಂಬರ್ 10ಕ್ಕೆ ಒಂದು ಮದುವೆ ಉಂಟು. ನಮಗೆ ಒಂದು 3 ಸಾರಿ ಕಳಿಸ್ತೀರಲ್ಲ, ಅದರ ಒಳ್ಳೊಳ್ಳೆ ಸಾರಿ ಮದುವೆಗೆ ಉಡ್ತೇವೆ. ಆ ಮದುವೆ ಫಂಕ್ಷನಲ್ಲಿ ಒಳ್ಳೆಯದು ಮಾಡಿ ನಾವು ವಿಡಿಯೋ ಫೋಟೋಗ್ರಾಫಿ ಎಲ್ಲ ಉಂಟು, ಅಲ್ಲಿ ಮಾಡ್ತೇವೆ, ಕಳಿಸ್ತೇವೆ. ಅದು ನಮಗೊಂದು ಮದುವೆಗೆ ಸಾರಿ ಸಹ ಆಯಿತು, ನಿಮಗೊಂದು ಪ್ರಮೋಷನ್ ಕೂಡ ಆಯಿತು. ದಾದ ಬಂದ್ಬೇಕಾ ಅಂದ ಐಕೆ ಬನ್ನಿ, ನೀ ಕಲಿಸಿ, ನಿಮಗೆ ಪ್ರಮೋಷನ್ ಎಲ್ಲ ಮಾಡಿಕೊಡ್ತೇನೆ. ಸರಿ, ಯಾವ ಅಡ್ರೆಸ್ಸಿಗೆ ಕಳಿಸ್ತೀರಾ? ವಾಮನ, ನಿಮಗೆ ಪ್ರಮೋಷನ್ ಮಾಡಲಿಕ್ಕೆ ಒಂದು ಜನ ಉಂಟು. ಇನ್ಸ್ಟಾಗ್ರಾಮ್ನಲ್ಲಿ ಹೋಗಿ ಆಶಾ ಪಡೀಲ್ ಅಂತ ಸರ್ಚ್ ಮಾಡಿ, ಅವರಿಗೆ ಹೇಳಿ, ಅವರು ಮಾಡ್ತಾರೆ ಪ್ರಮೋಷನ್. ಏರು ಆಶಾ ಪಡೀಲ್ ಮಾರಿಗೆ ಅಕ್ಷಿತಿಗೆ ಗೊತ್ತು ನಾನು. నీకు ಗೊತ್ತುಂಡಾ? ಪಜ್ಜು आणि वॉइस रेकॉर्ड मंदत अವು ಎತ್ತಾರೆ ಗೊತ್ತಿಲ್ಲ. ಅವಾಗ ನಿಮ್ಗೆ ಟೈಮ್ ಡೇಟ್ ಗೊತ್ತಾಗ್ಲಿ. ಪಾತೇರು ನಿಮ್ಗೆ ಕಡಪದು ಯಾಕೆ ಮಾತ್ರ ಪಾಕೊಡ್ತೇನೆ. ಆಶಾ ಪ್ರತಿಜ್ಜ ಒಂಜಿ ಪ್ರಾಯದ ಪುಂಜು ಫುಲ್ ಮೇಕಪ್ ಪಾಡದು ರೀಲ್ಸ್ ಮಲ್ಪುಡು ತಾದನ ಯಾನ್ ತೂತಿಜಿ ಮಾರೆ ಹಿಂಗೆ ಗೊತ್ತಿಜ್ಜಿ ಹಿಂಗೆ ಗುರ್ತಜ್ಜಿ ಆಶಾ ಪಡಿ ಏಕೋನೆ ಮುझे नहीं पता. ಹಿಂಗೆ ಗುರ್ತಿಜಿ ಅಂತೂತಿಜಿ नवे अजू गाड़ी को नजर आते नहीं बोला है पिच्ची बज्जू आय ಗೊತ್ತಿನನಾ ಆಯ ಗೊತ್ತಿನಮ್ಮ ಈ ಬನ ಅವು ಕೊರ್ತೇವೆ ಅವು ಅದನ್ನು ಕೊರ್ನ ಈ ಬನ ಅಡೆ ಬರ್ಪಾರಗೇನು ಕೊಡ್ತಾರ ಬಗ ಇವನ್ ಅಲ್ಲಿ ಒಂಚೂರು ಪಂಡದ ಒಂಚೂರೆಲ್ಲ ಪಾತಿರ್ಲಿ ಯಾನ್ ಬರ್ಪಿ ತಿಂಗಳು ಒಟ್ಟಿಗೆ 4 ತಿಂಗಳು ಮಂತ್ ಕೊರ್ಪೆ ಮಾರ್ರೆ ಇವನ್ ಅರ್ಜೆಂಟ್ ಆಯಲ್ ಒಂಚೂರು ಪಾತಿರ್ಬೇಕಲ್ಲ ಆಯ ಬರ್ಪೇನೆ ಕೂಡ ಯಾರು ನಿಮ್ಮ ತಂಗಿ ಆಶಾ? ಅಜ್ಜಿ ಅಂತೆ, ಅಜ್ಜಿ ಮಾಡ್ಬೋದಾ ಪ್ರಮೋಷನು? ನೀವು ಮಾಡಿಕೊಟ್ಟರೆ ನಿಮ್ಮ ಮನೆ ಹತ್ತಿರ ದೊಡ್ಡ ಬ್ಯಾನರ್ನಲ್ಲಿ ನಿಮ್ಮ ಫೋಟೋ ಮತ್ತು ನಿಮ್ಮ ಹೆಸರಿನಲ್ಲಿ ಇಡಲಾಗುವುದು. ಶೋಭಕ್ಕ ಯಾನ್ ಪೋಪರಾ ಬ್ಯಾನರಲ್ಲಿ ಇಷ್ಟು ಬೇಗ ಫೋಟೋ ಬೇಡ ಮಾರ್ರೆ, ಅಯ್ಯಗೂ ಅಡಿಗೆ ಮಲ್ಪೇರು ಉಂಡಾ ಅಂದು
ಅಲ್ಲ ನೀವು ಅದು ಸರಿ, ನೀವು ಯಾವ ಊರು ಇದು ವಾಮನ್? ನಿಮ್ಮದು ಯಾವ ಊರು ಹೇಳಿ, ಊರು ಹೇಳಿ, ಮತ್ತು ನಾವು ಹೇಳ್ತೇವೆ ನಿಮಗೆ ಅಲ್ಲಿಂದ ಇಲ್ಲಿಗೆ ಎಂತ ಪ್ರಮೋಷನ್ ಅಂತ ಮತ್ತೆ ನಾನು ಹೇಳ್ತೇನೆ. ನಿಮ್ಮ ಊರು ಯಾವುದು? ಇಲ್ಲಿ ಪನ್ನೆ ಬೇಗ ಸೆಂಡ್ ಮಾಡ್ತೇವೆ, ಪ್ರಮೋಷನ್ ಮಾಡ್ಬೇಕಂದ್ರೆ. ಅಲ್ಲ, ಪ್ರಮೋಷನ್ ಮಾಡಿ ಕೊಡ್ತೇವೆ. ನೀವು ಯಾವ ಊರು, ಯಾವ ಊರಿಗೆ ಬಂದು ಪ್ರಮೋಷನ್ ಮಾಡೋದು? ನೀವು ಎಲ್ಲಿಗೆ ಕಳಿಸ್ತೀರಾ ಸಾರಿ? ಅಡಿಗೆ ಆತನಕ್ಕ. ಅಥವಾ ನೀವು ಇನ್ನೊಂದು ಕೆಲಸ ಮಾಡಬಹುದು, ಸಾರಿ ಮಾರುವ ಹಾಗೆ ಒಂದು ವಿಡಿಯೋ ಮಾಡಿ ಕಳಿಸಿದರೆ ಒಳ್ಳೆಯದಿತ್ತು. ನಮಗೆ ಬೇಡಪ್ಪ, ನಾವು ಎಲ್ಲಿಗೆ ಕಲಿಸೋದು ಸಾರಿ? ಅಲ್ಲ, ನೀವು ಹೇಳಿದ್ರಲ್ಲ ಎಲ್ಲಿಗೆ ಕಲಿಸೋದು? ಓಕೆ ಪನ್ನಕ್ಕ ದಾದ ಮಾಡ್ಬಿಟ್ಟಿದ್ದು. ಹೌದಾ, ನೀವು ಹಾಗಾದರೆ ಸಾರಿ ಎಲ್ಲಿಗೆ ಕಳಿಸ್ತೀರಾ? ಕಲಿಸಿ, ನೀವು ಸಾರಿ ಕಲಿಸಿ, ನಾವು ಮಾಡಿಕೊಡುವ. ನೀವು ಎಲ್ಲಿಂದ ಎಲ್ಲಿಗೆ ಕಳಿಸ್ತೀರಾ ಹೇಳಿ, ನಾ ಮಾಡಿಕೊಡ್ತೇನೆ. ನಿಮ್ಮ ಮುದ್ದಾದ ಮಗನನ್ನು ತೋರಿಸಲ್ವಾ? ಯಾಕೆ? ನೀವು ಮೊದಲು ಸಾರಿ ಕಲಿಸಿ, ಸಾರಿ ತೋರಿಸಿ, ಮತ್ತೆ ಮಗನನ್ನು ತೋರಿಸುವ. ನೀವು ಯಾವ ಊರು? ವಾಮನ 1 2 3. ನಿಮ್ಮದು ಊರು ಯಾವುದು? ಎಲ್ಲ ಮಾತ್ರ ರಾಜಮಂತ್ರಿ ಯಾ ನಾವುಗೆ ನಮಗ ನಾಗೇಂದ್ರಪುರ. ಇಲ್ಲಿ ಟ್ರೋಲ್ಸ್ ಅಡ್ಡ ಇದ್ದಾರೆ, ಅವರು ಮಾಡ್ಬೋದಾ ನಿಮ್ಮದು? ಒಳ್ಳೆ ಅವ್ರು ಟ್ರೋಲರ್ ಆಯ್ತಾ? ನೀವು ಮಾಡ್ತೀರಾ? ನಾಗೇಂದ್ರಪುರನಾ? ಓ, ನೀವು ಮಂಗಳೂರಿಗೆ ನಾಗವೇಂದ್ರಪುರದ ಬರೋದಾ? ಅದಕ್ಕೇನ ಕೇಳಿ, ಅದೇ ಟ್ರೋಲ್ಸ್ ಅಡ್ಡ ಅವರು ಆಗ್ಬೋದಾ ನಿಮಗೆ? ಒಳ್ಳೆ ಸಾರಿ ಉಡ್ತಾರೆ ಅವರು. ನೀವು ಅದು ಅವರ ಅಡ್ರೆಸ್ಸಿಗೆ ಕಳಿಸಿ ಆಯ್ತಾ? ನಿಮ್ಮ ಊರಲ್ಲಿ ಜನ ಇಲ್ವಾ? ಪೂರ ತಿರ್ಬೋತೀರ ಅನ್ನೋವೆ ಒಲ್ತ ಬರ್ತದೆ, ಒಲ್ಪಲ್ಪಗೇನು ಚಂಡಿ ಪೊನ್ನೆ ಕಂಡಿದ್ದಡೆ ಬಳ್ಳದೆ ಪೊನ್ನೆ ಅಜ್ಜಿ ಡಪಾತೆ ರುಜಿ ಸುರುವಾಂಡ ಪಿರಿಕೀಸ್ ಸೂಪರ್. ಓಕೆ ಓಕೆ ಸೂಪರ್. ಅಜ್ಜಿ ಶೋಭಾ ಸ್ಟಾರ್ಟ್ ಮನ್ಪಲ್ಗೆ ಅಲ್ಲೇ ಸಪೋರ್ಟ್ ಮನ್ಪಲೆ. ಶೋಭಾ ಯಾನ್ ನಿಂದ ಪಾತೇರಿಯ ಮಗ ಶೋಭಾದು ಅಜ್ಜಿ ಕೂಡ ನಾಟಕ ಇತ್ತು, ಕೊರಿಪುದಪ್ಪೆ ಜಲದುರ್ಗೆ ಬಾರಿ ಶೋಕುದ ನಾಟಕ. ಅಜ್ಜಿನ ಪುಲ್ಲಿ ಬತ್ತೇರು
ಅಜ್ಜನ ಪುಲ್ಲಿ ಬತ್ತೇರು ಅಜ್ಜನ ಪುಲ್ಲಿ ಜೇಕೆ ಪೋಯರೇ ಇರು ಗಾಡಿ ಲೋನ್ ಸಂದ ಮಾಮನ ಲೋನ್ ಸಂದವನು ಅಕ್ಕಗೊಂದು ಮದ್ನೆಂಟು ಮದ್ನೆ వచ్చి ಬಂತೇನ ಮಾರೆ ಕಾಲು ಕಾರು ಇಟ್ಕೊಂಡು ಕಾಡು ಹೋಗಿರ ಸುರು ಮಲ್ಪಡ್ ಮಗ ಇತ್ತೆ ಉಂಡದ ರೋಟಿ ಇಲ್ಲು ಮಂತು ಇನ್ನ ಬಂದು ಇಲ್ಲು ಮಂತು ಮಾತೇರ್ನಾಯ್ತು ಅವು ಕಾರಣದ ಕೊರ ತೂಲ ಪೋಯಿನ ಪಿರ ಬರೋಗುಂಡು ನನ್ನ ಸುರು ಲಕ್ಕದು ಉಂಟಾರೆ ಅಂಚನೆ ಸರ್ಪ್ರೈಸ್ ಗುಡ್ ನೈಟ್ ಹೂ ನಾಟಕ ಮಗ ಸೂಟೆ ಮಾತ್ಮೇನ ಮಂತ್ ಬರ್ಪೆ ಸಿಂಗಲ್ ಒನಸು ಹತ್ತು ಪೀಜಿಗಳು ಅಬ್ಜ పొరిపు దప్ప జలదుర్గి ಸಪ್ರೇಟ್ ರೂಮ್ ಇತ್ತು 1 BHK 1 RK ಮಾತ್ರ ರೂಮ್ ಇತ್ತು ಒಂಜಿ ಕಿಚನ್ ಒಂಜಿ ಟಾಯ್ಲೆಟ್ ಬಾತ್ರೂಮ್ ಒಂಜಿ ಹಾಲ್ ಯಾವ ಆತೆ 3 ಸಾವಿರ 2 ಸಾವಿರ ಇಟ್ಕೊಂಡೆ ಕಾಲೇಜ್ ಗ್ಯಾಸ್ ಒಂಜಿ ಸಿಂಗಲ್ ಗ್ಯಾಸ್ ಕೊನೋಡು ಸಾಮಾನದು ಮುಂತಕೊಂಡ್ರೆ ಅಂಕ ಅಡಿಗೆ ಅಂತಾರೆ ಅಂತ ಆಫರ್ ಮಾಡ್ತೀನಿ ಈ ಮಾಡ್ತೀನಿ दादा मामू वंजी नुक मामू तेते आमरे सार में आओ जा वंजी का दीवाना समंतर आन भाई सुरुट रेगुलर पोदु केने सुरुट हाँ आ बात फर्स्ट ना ताद शोभा आयन पाते जैन दंड मोल्ल आडर वाइस गेम आई कल्क ताईक काय पल्ले
ಆಂಡ್ ಮಣಿಪಾಲಡ್ ನಮ್ಮ ಒಂದುಂಡತ ಅಂಚಿನ ಪ್ರೆಸ್ಡ್ ಆಗಿ ಒಂದು ಸಮಯ ಬೊಕ್ಕ ಫಾರಿನ್ ಪೋಟು ಅವಳು ಆಪುಂಡು ಬೇಗ ತೊಂದರೆ ಇಚ್ಚಿ ಆಯ್ ಒಂಜಿ ಪೋಯಡ ಆಂಡು ಮಾರೇದು ಎಂಕ್ ಬೊಕ್ಕ ದಾಲ ಮಂಡೆ ಬೆಚ್ಚೇನೆ ಇಚ್ಚಿ ಕಲ್ಕುನೆ ಆಯ್ ಎಂಚೇನಿ ఆయన వాయిస్ మళ్ళీ మరి ఎంత మెల్ల పాత్ర కలుకునే అచ్చురాకుల ఇంచి కలుకుని ఆయన దొడ్డది అది అంచ వాయిస్ మళ్ళా కరెంటు పోను తెబత్తులు కరెంటు ಅವಳು ಪೀಜಿ ಉಂಡುಗೆ ಅವೇ ಬನ್ಪುನಿ ನಾನು ಪೀಜಿಡೆ ಕುಲ್ಲುವೆ ಬನ್ಪುನು ಐಕೆ ಅನ್ಪೇನೆ ಒಂಜಡಿ ಇಜ್ಜಿನ ಬೇತ ಕುಲ್ಲುಡು ಬಂಡೇರಿಗೆ ರೂಮು ಐಕೆ ಬನ್ ಬೇತ ರೂಮು ಕಬಿಡಡಿ ಉಂಡು ಹೆಂಗ ಬರ್ಚಿ ಸುಕ್ಕ ಬೆಚ್ಚ ಯಾ ಬಂಡೆ ಕಾಬ ಬಂದರೆ పోరావి ఇని పోదు బయలుదేరకులు బొక్క అయితే పంతెరిగి నన్ను పోదకులు డీటెయిల్స్కి ನೀನು ಆಫೀಸ್ పోయిನಿ ನನ್ನ ಬರ್ರೆ ಬಂತೆರಿಗೆ ಆಫೀಸ್ పోయిರ್ತಾರೆ ನನ್ನ పోదు ಒಂಜಿ ಪೀಜಿ ಗಂಡ ಒಂದ್ಸರ ತಿನ್ನೋದು ಕಟ್ಟಾರ ಉಂಡಿಗೆ ಮಂತ್ಲಿ ಅವು ಪಂಡೇರು ಇನ್ನು ಮನಸ್ಸದಾದ ಕೇನರೆ ನನ್ನ ಮನಸ್ಸು ಮತ್ತೆ ಇಜ್ಜಿನ ಉಂಡ ಇಜ್ಜ ಅಂದಾಗ ಸರಿ ಕಟ್ಟಿ ಕೇಂದ್ರ ಬಂಡ ಎಲ್ಲಂಜಿ ಹೋದ್ ಕೇನರಿಗೆ ಪೂರ ಈತು ಓಟಿ ಪೂರ ಸೇರಿಂಡು 25 ಉಂಡು ಸಂಬಳ ಆಯ್ ತಿಂಗಳು ಬರ ಬರ್ಪೆ ಬಂತೀನಿ ತಿಂಗಳು ಕೊಂಚ ಮೂಜಿ ರಜೆ ಪಾಡ ಬರ್ಪೆ ಪಾಡ ದಿನ ಕುಳ್ಳೆ ಬೇಕಾ ಪೋಪೇನು ಪಾಟ್ ಇಲ್ಲಲ್ಲ ಎಂಕುಲು ಚೇಂಜ್ ಮನ್ಪೋ ನಾನು ಸದ್ಯ ಉಕ್ರೇನಾ ದಾದಯ್ಯ ಉಕ್ರೇರು ಗಾಮ ಸರಡ್ ಮೆಸೇಜ್ ಮಾಡ್ತೀನಿ ಬೊಕ್ಕ ಮಿನಿ ಮನ್ಪರಾಯ್ಜಿ ನೈಕ ಎನ್ನ ಆಪ್ಷನ್ ನಿಕ್ಲೇದು ಪೆಂಟು ಇಲ್ಲಿ ಎಡ್ಡೆ ಹೆಂಗು ಸಪ್ರೇಟ್ ಒಂದಿಲ್ಲ ಇಲ್ಲಿ ದೇವರ ಎತ್ತಾಂಡ ಬೊಕ್ಕ ತೂಕ ಸಪ್ರೇಟ್ ನಾಡೋದಿಲ್ಲ ಒಂಜುಂಡುಗೆ ಕೃಷ್ಣಾಪುರ ಇರ್ತಂಚಿ ಇದ್ದೆ ಅವೇನು ಎಲ್ಲ ತೂತು ಬರಡು ಎಲ್ಲ ತೂಪ ಎಂಕ್ಲಿಗೆ ಇಂಚ ಬುರ್ಚಿ ಮಸ್ತ್ ರಾಸಿದ ಫ್ಲ್ಯಾಟ್ ಮಿತ್ತಿರ್ತು ಎಂಕ್ಲಿ ಸರಿಯಾದ ದುಂಬೆ ಎಂಕು ಸಪ್ರೇಟ್ ಇತ್ತೀನಿ ಇದು ಏತ ಸುಕ್ಕದ ಅವು ಇಂಚಿನ ನಿರ್ದ ಮಲ್ಲ ಇಲ್ಲಿಯಾ ಬೆಡ್ರೂಮು ಅಟ್ಯಾಚ್ ಬೊಕ ಹಾಲ್ ಮಲ್ಲ ಡೈನಿಂಗ್ ಪೂರ ಬ್ಯಾಕ್ ಸೈಡ್ ಒಂದು ಬಾರ್ದು ಮಾತ್ರ ಮಸ್ತ್ ಶೋಕ್ ಇತ್ತೇನೆ ಅಗುಡಿಯ ವಿಜಯ ಎಂಕುಲ ಐಟಿ ಕುಲ್ದುವ 10 ವರ್ಷ ಮುಟ್ಟಲ್ಲ ರೆಂಟ್ಲ ಜಾಸ್ತಿ ಮುಲ್ಪ ಯಬ್ಬಾ ದೇವರೇ 10-15 ಮುಟ್ಟ ಉಂಡು ಶೋಭಾ ಜೇಕೆ ಸೂಪರ್ ನಾನು ಎಂಗುಲ್ ಪೂರ ಪೋಪ ಕೃಷ್ಣಾಪುರ ಹೋದು ಅಲ್ಪ ನಾಡುವೆ ಎಂಬುಲು ಜೇಕೆ ನಮ್ಮ AP ಒಲಿರಿಯೇ ಅಂಜು ಲೈವ್ ಬರ್ಪುನಿಜ್ಜಿತ್ತೆ ವನಿತೆಯ ಪಪ್ಪೋ ಎಲ್ಲ ಅಂಜಿದ್ ಬೊಕ್ಕ ಇಜ್ಜ ಯಬ್ಬಾ ದೇವರ ಜೇಕೆ ಎಂಕ ಒಂಜಿ ವಿಷಯ ತರಬೇನೆ ಆಪುಂಡು ಎಂಕ್ ಸತ್ಯ ಯಬ್ಬಾ ಸಿಂಪಲ್ ಇಲ್ಲಿ ಅವಿ ಸಿಂಪಲ್ ಇಲ್ಲದೆ ತನ್ವಾ ಓ ಸಿಟ್ಟಿಂಗೆ ನಾನು ಎಂಗಳು ಕುಂಟು ಗಂಟು ಕಟ್ಟೋಡು ಮುಲ್ ಪ್ಯಾಕ್ ಮಾಡ್ಬಿಡು ಅವಳಿಗೊಂದು ಪಾಡು ಕೂಡ ಅವಳು ಹತ್ತಾರ ಅನ್ಬೋಡು ಓ ದೇವರೇ ಇಂಕೊಂಚ ತರ ಎನ್ನುನಾಗನೇ ಮಂಡೆ ಬೆಚ್ಚಾಪು ಶೋಭಾ ನನ್ನ ಕುಲ್ಲುಂಡ ಐಟೆ ಒಂದು ಸಮಯ ಕುಲ್ಲುಡು ಬಕಲ ಅಕ್ಕರ ಬೇರೆ ಬಲ್ಲಿ ಬಂಡದುಲ್ಲ ಕೇಂದ್ರ ಬರ್ತದೆ ಸರಿ ಇತ್ತ ಕುಲ್ದು
ಕುಲ್ಲೋಡು ಆಯ್ತು ಎನ್ಮ ಇತ್ತನಲ್ಲ ಓಕೆ ಬಾಡಿಗೆ ಬಂದದು ಬಾ ಯಾನ್ ಒಂದು ಅಲ್ಪ ಉಪ್ಪುನ ಗಂಚಿನ ಎಂಕುಲು ಅಲ್ತದಿದೆ ಮುಟ್ಟ ಇತ್ತನು ಕನಾರೆ ಯಾನ್ ಬೀಗದ ಎತ್ತಿದ್ದು ಒಂದಂತೆನೆ ಕುಂಟು ಬಾಜರ ಒಂತ ಗೋಣಿಡು ಚೀಲ ಕೈಟೆ ಪತ್ತಂಬರ ಒಂದಿತ್ತ ಚಾರು ಟಿಪಾಯಿ ಟೇಬಲ್ ಮತ್ತು ಕೈಟೆ ಕಂತು ಕಂತು ನೀವು ಒಂದಿತ್ತ ಎಂಕುಲು ಫ್ರೀ ಇಪ್ಪನ ಗೊಂಜಿವರ ದುಂಬು ಹಿಂದಿ ಎತ್ತು ಟೈಮ್ ಆಂಡು 4 ತಿಂಗಳ ಐನಿ ಇಡೀ ಬತ್ತು 4 ತಿಂಗಳ ಐನಿ ಎಂಕುಲು ಅಂಚ ಐಕೆ ಎಂಗ್ಲು ಪಂತ ಫಸ್ಟ್ ಎಂಗ್ಲು ಬೇತ ತಿಕ್ಕನ ಪೋಪ ಎಂಗ್ಲು ಬೊರ್ಚಿ ನಾವು ಬಂತೆ ಈಗ ಪಲ್ಲೆ ದುಂಬೆ ಪಲ್ಲೆ ಬಂಡೆ ಐಕ ಎಂಗು ದುಂಬೆ ಪನ್ಪ ಬಂಡ ಅಂಚೈತೆ ತೂಪ ಎಂಗುಲು ಪೋಪ ಬಂಡದುಲ್ಲ ತೂಂದಿಲ್ಲ ಅಂಚೆನೆ ನಾನೈತೆ ತಿಕ್ಕಂಡ ಫಸ್ಟ್ ಇಲ್ಲದ ಬಗ್ಗೆ ಕೇನೋಡು ಅಲ್ಲಿ ಒಕ್ಕ ದೇವೇಂದ್ರ ಕೇನೋಡು ಆಪುಂಡ ಇಚ್ಚ ಆಪಂಡದು ಅಕ್ಕೆ ರೆಂಟ್ ಇಲ್ಲದಕ್ಕಲು ಜಾಸ್ತಿ ಥಿಂಗ್ಸ್ ಇದೆ ಪೂಜೆಯಲ್ಲಿ ಇಡೀ ರಾಸಿ ಪಾಡ್ದಾರು ದಾಲ ಹೆಚ್ಚಿ ಎಂಡ ದಾದ ಒಂಜಿ ಟೇಬಲ್ ಉಂಡು ಡೈನಿಂಗ್ ಎಲ್ಲಿ ರೌಂಡ್ದ ಒಂಜಿ 4 ಆಜಿ ಚೇರ್ ಏಲೆಮ್ಮ ಆತ ಚೇರ್ ಉಂಡು ಒಂಜಿ ಕಾಟ್ ಉಂಡು ಒಂಜಿ 2 ಸೋಫಾ ಉಂಡು ಬೊಕ್ಕ ದಾದ ಸಾಮಾನು ಬೊಕ್ಕ ಈರು ನೇಲ್ವರ್ ಪಂದು ಅರೆನಾ ಬುಡಿದಿಗೆ ಗೊತ್ತಾದು ಬೊಕ್ಕ ಈರು ನೇಲ್ವರ್ ಪಂದು ಅರೆನಾ ಬೊಡೆದಿಗೆ ಗೊತ್ತಾದು ಎಂಚಿನ ಗೊತ್ತಾದ್ರು ಮನ್ಪಿನ ಡಬ್ಬಿ ದಾದಾಯರುಂಡಿಯ ಡಬ್ಬಿ ಸಾಮಂದ ಎಲ್ಲಿ ಡಬ್ಬೆ ಟಿನ್ ಅವು ಬೋಡತ ಅವು ಇಂಕ ಬೋಡು ಇಂಕ ಅಟೆಲ್ದ ಕೊನೆಗೆ ಇತ್ತಿನ ಇಂಕ ಮಸ್ತ್ ಬೋಡು ಅಪ್ಪು ಡಬ್ಬೆ ಬರ ಇಂಕ ದಾದಾಂಡ್ಲನ್ ಪಾರ್ದೀಪೆ ಬೊಕ್ಕ ಕಬಟ್ ಉಪ್ಪುನು ಬೊಕ್ಕ ಕುಂಟುದ ಗಡ್ಡ ಕುಂಟು ಮಾತ ಉಂಡು ಬನ್ಕ ನನ್ನ ಇಂಕ್ಲು ಇಲ್ಲಿ ತೂಪುನಂಡ ಈ ಅಟೆ ರೂಮ್ ಮಾತ ರ್ಯಾಕ್ ಉಪ್ಪುನತ ಅಂಚನೆ ಇಲ್ಲಿ ತೂಪ ಅಂಚಿನೆಲ್ಲ ತೂಪ ಕುಲಿ ಬಕ್ಕ ಐಟು ಫಿಕ್ಸ್ ನಾನ ನೆಕ್ಸ್ಟ್ ಎಂಕುಲು ಐಡ್ದು ಲಕ್ಕೋಡಾಂಡ ಎಂಕು ಸ್ವಂತ ಇಲ್ಲ ಆಯಿ ಬಕ್ಕನೆ ಆ ಇಲ್ಲಾರ್ದು ಲಕ್ಕುನು ಪಂಡದು ಎಂಕಲ್ನ ತೀರ್ಮಾನ ರ್ಯಾಕ್ ಬೋರ್ಡು ಎಂಕ ಅಟ್ಟಿಲ್ದ ಕೋನಡು ಬಾಜನ್ ದೀಪಿನ ಅವಡು ಸಾಮಾನ್ ದೀಪಿನ ಎಂಕು ರ್ಯಾಕ್ ಬೋರ್ಡು ಅಂಚೆನೆ ಎಂಕು ಕುಂಟುದನೆ ಇಟ್ಟಿಲ್ಲ ರ್ಯಾಕ್ ಬೋರ್ಡು ಐಕು ತೂಕ ದಾದಮ್ಮ ತಾಪುಡು ಇಲ್ಲ ದೇವಿ ಬನ್ನಲೆಕ್ಕೋನುಲೆ ಗುರ್ಜಿ ಮಲ್ಪರೆ ಬೂಡತೆ ಬೊಕ್ಕ ಅನ್ಕೊನಪ್ಪೆ ಇಂಕ ಬನ್ನಲೆ ತಪಲೆ ಬೊಕ್ಕ ತೊಂದರು ಇಡ್ಲಿದ ಬೊಕ್ಕ ಪೂರ ಬೋಡು ಅಪ್ಪ ದೇವರೇ ಓ ರಾಮ చేతి ఉల్లాత ఉప్పుల కొంచెం ఎక్కువలా ఎక్కాడు ఉల్లే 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 दादा में लड़ाई पत्र वंजी ये तारी बाजूंगे लेदला ಅವಂದು ದಾದಮ್ಮ ಅಮ್ಮ
ದಾದೆಗೆ ಒಂಜಲ ಒಂಜಿ ಬುಡ್ರೆಂಡ ಬಾ ಒಂಜಿ ಬಾರಿ ಬಾಜಾರದ ಐಟಮ್ ಡಬ್ಬೆದ ಐಟಮ್ ಅಟ್ಲ ತಗೊಂಡೈತಿ ಒಂಜ ಮರ್ಲಿ ಇಂಕ ಜಾಸ್ತಿ ಮರ್ಲು ಬಾಜನದ ಅವಳು ಇಲ್ಲಿಲ್ಲ ತಿಕ್ಕೋಡು ಬಾಜನ ಇಂಕ ಐಟ ಮರ್ಲು ಜಾಸ್ತಿ ಹಿಂಗೆ ಪ್ರತಿ ಒಂಚಿನ ಮೂಡು ಆನಿ ಪ್ಲಾಸ್ಟಿಕ್ ದೇಕು ಪೋಯೆ ಶೋಭ ಪ್ಲಾಸ್ಟಿಕ್ ದೇಕು ಈ ತೂತೋಡು ಪೂರ ಬತ್ತಾಯಿದೆ ಆಜಿ ಪದ್ರಡದ ಲೋಟ ಇಲ್ಲಿ ಪ್ಲಾಸ್ಟಿಕ್ದ ಅವೆಲ್ಲ ಪತ್ತ ಮತ್ತೆ 4 ಪ್ಲೇಟ್ ಕೆಂಪುದ ಅವೆಲ್ಲ ಪತ್ತಂಬ ಇದೆ ಬೊಕ್ಕ ಡಬ್ಬೆ ಅವೆಲ್ಲ ಪತ್ತಂಬ ಇದೆ ನೀರುಳ್ಳಿ ದೀಪಿನ ಸ್ಟ್ಯಾಂಡ್ ಅವೆಲ್ಲ ಪತ್ತಂಬ ಇದೆ ಎಂಕ್ಲ ರಾಜುಂಡು ಮುರಣಿ ಆಂಧ್ರಡ್ ಕೊನದೆ ಅಂದಿಯ ಎಂಕ್ಲ ದಾದ ಗೊತ್ತುಂಡ ಪೊಯ್ ಬೆಟ್ಟಿಗೆ ಎಂಕ್ ಒಂಜಿ ಚಮಚಡ್ ಕನ್ನ ಬುರ್ನು ಎಲ್ಲಿ ಚಮಚ ತಿನ್ಪುನ ಐಟ್ ಕನ್ನ ಬುರ್ನು ಬಕ್ಕ ಕೈಲುಂಡ ತೆಲ್ಲಿಯ ಐಟ್ ಕನ್ನ ಬುರ್ನು ಬಕ್ಕ ಇದೇ ಇಲ್ಲ ಕಿಂದಿ ಕಿಂದಿ ಲೋಟ ನಮ್ಮ ಕೋಪು ಕಜಿಪಾಡ್ ನಾವು ಐಟ್ ಮಸ್ತ್ ಬಗೆ ಎಂಕ್ ಮಸ್ತ್ ಇಷ್ಟ ಪೂರ ಕನ ಬಕ್ಕ ಇಲ್ಲಿಯ ತೋಪು ಚಾಕು ನೀರು ಬೆಚ್ಚಂಪೆರೆ ಪೇರು ಬೆಚ್ಚಂಪೆರೆ ಅದಾದನೆ ಎಂಕ್ ಒಂಜಿ ಮಸ್ತ್ ಮರ್ಲ ಐಟ್ ಜೈತರಂದಿಪ್ಪೆ ಎನ್ನ ಕಂಡನಿ ಸೀದಾ ಹೋಗ್ಬನಿ ಅಂದಿ ಆಗ್ಲೇ ದಾದ ಗೊತ್ತಾ ಪುಂಡತ ನಮಕ್ ದಾದ ಬೋಡು ದಾದ ಬುಡ್ಚಿಂದು ಎಂಗೆ ಬಂಗಾರ ಅಂಡಲ ಬುಡ್ಚಿ ಹಿಂಗಿಲ್ಲ ಸಾಮಾನು ಮಸ್ತ್ ಬೋಡು ಅವಳ ಕುಕ್ಕರ್ ರಡ್ಡುಂಡು ಒಂಜಿ 10 ಲೀಟರ್ದ ಪಕ್ಕೊಂಜಿ 5 ಲೀಟರ್ದ ನನ್ನಲ್ಲ ಒಂಜಿ ಬೋಡಿಯ ರೌಂಡ್ದ ಕುಕ್ಕರ್ ಹೆಂಗೆ ಒಂದು ಮಸ್ತ್ ಆಸೆ ಅವನು ಕಪ್ಪುದ ಹೆಂಗೆ ಕಪ್ಪುದ ಕುಕ್ಕರ್ ಬೋಡು ಕಪ್ಪುದ ಬಿಸಲ ಮಾತ ಅವು ಬೋಡು ಅಂಚ ಅವು ಪೂರ ಬೋಡಿ ಉಂಟು ಅವು ಪೂರ ದೆತ್ತುಂಡಲ್ಲ ಓಡೆ ನಿನ್ನ ಅಮ್ಮಡೆಗ ಅಂದಯ್ಯ ಅಮ್ಮಡೆ ಬಲಿಪುನ ಪಾತೊಂದು ದಾದ ಪಾತಂ ಬಲಿಪೇರೆ ಗಗನ್ ಶೆಟ್ಟಿ ಆಯ್ ಚಿನ್ನ ಆಯ್ಗ ದಾತ ಪೆಟ್ಟು ಕಮ್ಮಿ ಏನನ್ ಪಾತಂ ಬಲಿಪೆಗೆ ಆಡಾತ ನನ್ನ ಯಾನಿಜ್ಜಿ ಆನ್ ಪೋಪಿನ್ ಸೀದಾ ನನ್ನ ಬಲಿಪುನೆ ನಲ್ಲ ಆಯ ಬಂಡೆತ ನನ್ನ ಪಾತಂ ಪೋಪೆ ಅಂದು ದಾದ ನಾಯ್ದ ಕಿನ್ನಿಯ ಚೇತನ್ ಚೇತು ನಾಯ್ದ ಕಿನ್ನಿಯ ಬಲಿಪೇರೆ ಅಂದ ಆತ ಪುಚ್ಚದ ಕಿನ್ನಿಯ ತೊಟ್ಟೆಡು ಬಾಡ ಬಲಿಪೇರೆ ಆಪುಣ ನಾನು ದೇರ್ತೊಂದು ಬಲ್ಪೇರೆ ನಿಕ್ಕು ತಾಕತ್ತುಂಡ ಅಂದೆಯ ದೇ ಗಗನ್ ಶೆಟ್ಟಿ ಒಂಜಿ ಲೈಕ್ ಕೊರ್ಲೇವೆ ಕೂರುದ ಕುದಾನೆ ಅಂಚ ಗಟ್ಟ ಕುಲು ಅಚ್ಚಾಯಿ ಏನಿಯ ಏರಿಯ ಊರ್ದಾಯನಾ ಚೇತನ್ ಊರ್ದಾಯನಾ ಬಲಿಪುರೆಂಟ್ ಬಾರಿ ಸರ್ ಊರ್ದಾಗು
ಆಯ್ಕೆ ತುಳು ಲ್ಯಾಂಗ್ವೇಜ್ ಬರ್ಪುನಿ ಬರ್ಪುನು ಕನ್ನಡ ಬತ್ತೀನಿ ಎಕಡೆ ಮನ್ಪೆ ಸ್ಟಿಕ್ಕರ್ ಪಾಡ್ಲ ಅಂಚ ಆಯ್ಕೆ ಇಷ್ಟಜ್ಜಿಗೆ ಏನು ಪಾಡ್ನ ಹೇಗೆ ಮಾರ್ಲು ಬರ್ತದೆ ನಾನು ದಾದನ ಪೂರ ಬರ್ಪ ಮಾರ್ರೆ ಓಂಗೆಲ್ ನಕಲು ಶೆಕ್ ಒಡೆ ಬಲಿಪ ಮಾರ ಪ್ಲೇಸ್ ಪನ್ನತ ಓಡೆ ಬಲಿಪ ಆ ಎನ್ನದೆ ಯಾನ್ ಕುಚ್ಚಿದೆ ಕಿನ್ನಿ ನಾನು ತೊಟ್ಟದಲ್ಲ ಪಾಡ್ದು ಬ್ಯಾಗ್ ಪಾಡ್ದು ಕೊನೊಲಿ ಬಂದು ಎನ್ನದೆ ನಂದು ಪಾತಂಬಲ್ ಪೆರ ಊರ ಬರ್ಪಿನಾಕುಲು ಪೋಪಿನಾಕುಲು ತುಂಬ ಪೇಡ ಬಕದಾದ ಉಂಡದ ಕೀನೆ ಶೋಭಾ ಓಡೆ ಬತ್ತಂಬಲಿ ಫ್ರೆಂಡ್ ಕಾಡ್ಗ ನಾನು ಓಡೆ ಪೋಪಿನಿ ನಾನು ಬಲ್ತದ್ದು ಈ ಜನಕ್ಕಲ್ ನಾಡು ನಾನು ಉಂಟರಲ್ಲ ಜಾಂದು ಅಮ್ಮ ದೇವರೇ ಇತ್ತದ ಕಾಲುಡು ಮದುವೆ ಆವಂದಿನಕ್ಲಿಗೆ ದಾಲ ಬೆಲೆ ಇಜ್ಜಿ ಮದುವೆ ಆವಂದಿನಕ್ಕಲು ಅವಳೆ ಕುಮ್ಮೆವೇರು ನನ್ನ ಮದುವೆ ಆತಿನಕ್ಲಿ ಸಾದಿ ನಡಪೆರಜ್ಜ ಅಂದು ದುಂಬುದ ನೆಟ್ಟು ಮದುವೆ ಆವಂದಿನಕ್ಲಿ ಸಾದಿ ನಡಪೆರು ಇತ್ತಿಜ್ಜಿ ಮಾರ್ರೆ ಕೋಡಿಗೆ ಹಾಕೊಂಡು ಓಲ್ಕೊನ ಪೇರು ಓಲ್ ಪತ್ತ ಪೇರು ಇತ್ತದ ಕಾಲುಡು ಮದುವೆ ಆತಿನಕ್ಲಿಗೆ ಸಾದಿ ಜತ್ತು ನಡಪೆರೆಗೆ ಪೋಡಿಗೆ ಹಾಪುಂಡು ಅಕ್ಲಿಗೆ ನಮಕ್ಕೆ ಪೋಡಿಗೆ ಹಾಪುಂಡು ಯಾಪ ಬರ್ಪೇರು ಓಲ್ ಗೋಯಿಂಡು ಬಾಡುವೇರು ಕಿಡ್ನಾಪ್ ಮಾಡ್ತಾರೆ ಆತ ಶೋಭಾ ಇಂಚಿನ ಅವಸ್ಥೆನ ಶೋಭಾ ಹೆಂಗೆ ಅರ್ಥ ಆಪುಜಿ ಬಾರಿ ಪೋಡಿಗೆ ಜನಗಳಿಗಿತ್ತೆ ಊರು ತಕ್ಲೆ ಪೂರ ರೋಡ್ ಜಪ್ಪರೆಗೆ ಶೋಭಾ ಕ್ಯಾ ಕರುನೇ ಓ ಬಲಿಪುನಾಯ ಬಲ ಬಲ್ತೊನ್ಲೆ ತುಂಪೋಲತ ಕಾತುಕುಲ್ದಯ ನೇರ್ಲೆ ತೋಪೇರು ಲೈವ್ ಎನ್ನ ಜನನಿ ಜನ್ಮಭೂಮಿ ಪದ್ದರು ಸೂಪರ್ ಅಕ್ಕ ಐಕ್ಯತ ಯಾನ್ ಪಾತೀನಿ ಜನನಿ ಜನ್ಮಭೂಮಿ ಪಂಡದು ಮೂಲ್ವರಿಯನನ್ನು ರಟ್ಟಾದ ಬಲಿಪೆರದು ಒಂದಲ್ಲೇ ಇರುವಲ್ಲರಿಯ ಜೇಕೆ ತೂಲೆ ತೂಲೆ ಈಗ ಮಾತ ಏರು ಬನ್ನಾಗ ಲೇಟ್ ಆಪ್ ಏರು ಬನ್ನಾಗ ಜೇಕೆ ಬರ್ತಿತ್ತೇರು ತೂಲ ಜೇಕೆ ತೂಲಿ ಆಯವರಿ ಚೇದೆ ನಾನು ತುಂಬಿಗೆ ಎಡ್ಡ ಗಮ್ಮತ್ತಿತ್ತೇನು ಜೇಕೆ ನಡೆ ಅವೇ ಪನ್ನತೆ ಇತ್ತ ಮದುವೆ ಆವಿಂದಿನ ಪೊನ್ನು ಜೋಕುಲ ಸಾದಿ ನಡಪ ಎಡ್ಡೆ ಮದುವೆ ಆತಿನ ಆಂಟಿನಕ್ಲಿ ನಡ ಪೆರಿಜ್ಜಿ ನಡೆ ಆಯ್ಕೆ ಬೊಡೆದಿಂಡುಗೆ ಎನ್ನ ಬೊಡೆದಿಲ್ಲ ಕೈತರುಲ್ಲಾಲು ಅಲ್ಲಿ ತೆಲಿಪೋಲು ಅಂಚೆ ಇಂಚ ಪನ್ಪೆ ಇತ್ತೆ ಇಂಚ ಪನ್ಪೆ ಪನಸ್ ಮನ್ಪುನ ಶೋಭಾ
ಇಜ್ಜಿಯ ಏನೋನಸ್ ಮಂದಿಜಿಯ మంచి మంచి గుర్చిందని మనసులో గుర్చుతారు గుర్చి విన్నాడా మీ మంచి గంగసర పర్దు పాతేరు నాంದು ಚೇತನದ ಪರ್ದು ಏರ್ನಲ್ಲ ಮಂಡೆ ತಿನ್ನರೆ ಆ ಮಂದಿ ನಿಕ್ ಮೂಲಿ ಎನ್ನ ಮಂಡೆ ತಿಂದ್ರೆ ಬರ್ಪುನ ಚೇತನ್ ವೈಗೆ ಎನ್ನ ಮಂಡೆ ತಿಂದ್ರೆ ಬರ್ಪುನ இந்த பூரா பூரா பாடுது பிடுக்கு பாடுது டைட்டாது குறியுது ಅಳ್ತದ ಪಕ್ಕ ಪಾತಿರು ನಂದು ಅತನಿಗ್ಲಿ ನಾಚಿಕೆ ಪೂಜ ಮಾರಯ್ಯ ಒಂಜಿ ತುಳುನಾಡು ದಕ್ಕಲು ಎಂಕಲ್ ನೆಕ್ ಪಾತೆರ ಗಾಯಗ ಬಾರು ಬಾರು ಬರ್ಪೂಜಿಗೆ ದಾದ ಗ್ರೇಟ್ ಅಯ್ಯಂಜಿ ಮಾರ ಚೇತನಿರೆ ಒಂಚೂರು ನಾಚಿಕೆ ಅಪ್ಪುಜಿ ಒಂಜಿ ಬೇಜಾರ್ಲ ಅಪ್ಪುಜಿ ಹಾಂ ಒಂಜಿ ಲೈವ್ ಬತ್ತಿನ ಪೊನ್ನಡ ಇಂಚ ಮಾತ ಪಾತೆರ್ವೆ ಅವಳ ನಮ್ಮ ಊರ್ದ ಇರು ನಿಜವಾದ ತುಳುನಾಡುದಂದ ಅತ್ತು ಅಂದ ಇಂಚ ಪನ್ ತಯಾರು ನಿಕುಲೆ ಇಂಚ ಪನ್ ಪರ್ ಮಾರ ನನ್ನ ಪಿದೈದಕ್ಕುಲು ಮಾತ ಎಂಕ್ಲೆ ಪನ್ರದಾನೆ ಅಕ್ಲೆಗ ಬಾಯಿಜ್ಜ ನಮ್ಮ ಮಕ್ಳಿಗೆ ಸಸರ ಕೊರ್ನೆಟೆ ಇಂಚ ಆತಿನ್ ಅವೇ ಪಕ್ಕಡಿಜ್ಜಿನಲ್ಲ ಮೂಗನ ಇರು ಖಾಲಿ ಒಂಜೊಂಜಿ ಆನ್ಸರ್ ಕೊರೊಂದುಲ್ಲರದ ಇರ್ದಿರ್ದು ತುಂಬೊಂದು ಬಲಿಪೆ ಮಲ್ಲಕನೆ ಅಂದನೆ ಪಾರ್ ಬರ ರೆಡಿ ಆತೇನಾ ಅಂದ ഞാൻ പാർ ಬರ್ಪೇನಾ ಎಂದು ತರ ಬರ್ಪೆ വേണ്ടത് ಅಂದೆ ಶೋಭ ಉಂಡನಾ ಅಕ್ಕಿ ಅಜ್ಜಿ ಕೈ ಕೊಡ್ಜೀರ್ ಅಂದ್ ಮಂಜುನಾಥ ಮಂಜು ಹಾಯ್ ಲೈಕ್ ಕೊಡಿ ಆಯ್ತಾ ಮಂಜು ಮಂಜು ಲೈಕ್ ಕೊಡಿ ಊಟ ಆಯಿತು ಇಲ್ಲ ಇನ್ನು ಮಾಡಬೇಕು ಆಗಲಿಲ್ಲ ಇನ್ನು ಮಾಡಬೇಕಷ್ಟೆ ನಿಮ್ದಾಯ್ತಾ ನಿಮ್ದು ಊಟ ಆಯ್ತಾ ಅಜ್ಜಿ ಕೈ ಕೊರ್ಜಿರ್ ಬರ್ತೇರಿ ಮಾರಜ್ಜಿ ಆಯ್ತಾ ನಿಮ್ಮದು ನಮ್ದು ಇನ್ನು ಆಗಬೇಕು ಅಷ್ಟೇ ಸ್ವಲ್ಪ ಲೇಟ್ ಉಂಟು ಅಷ್ಟೇ ನೀವೊಂದು ಬಾಕಿ ಇದ್ರಿ ಮಂಜುನಾಥ್ ಅವರೇ ನೀವೊಂದು ನಾ ಬಾಕಿದ್ದೆ ನಂಬರ್ ಕೊಡಲಿಕ್ಕೆ ನನಗೆ ಮೊಬೈಲ್ ನಂಬರ್ ಇಲ್ಲ ಇದು ವೈಫೈಯಲ್ಲಿ ಮಾಡೋದು ನಾನು ಲೈವ್ ಆಯಿತಾ
ನನಗೆ ಲೈವ್ ಮಾಡಲಿಕ್ಕೆ ಮೊಬೈಲ್ ನಂಬರೇ ಬೇಕಂತ ಇಲ್ಲ, ವೈಫೈಯಲ್ಲಿ ಮಾಡೋದು. ಎಂತಕ್ಕೆ ನಿಂಗೆ ಪೆಟ್ಟಿಗೆಲ್ಲಕ ಬರ್ಪುನಿ ಮಾಡ್ತೇನೆ ತೋಜುನಾಯೆ ಅಂದಿಯ ಸೊಬದಾದ ಬನ್ ನನಯಾನೊಂಜಿ ಬೋಲ್ಡ್ ಪಾಡೋಡು ಎನ್ನ ನಂಬರ್ಲ ಪಾಡೋಡು ಸ್ಕ್ರೀನ್ ಎನ್ನ ಪುದರ್ ಪಾಡೋಡು ಅಂಚಿನ ಎನ್ನ ಬ್ಯಾಂಕ್ ಅಕೌಂಟ್ ಪಾಡೋಡು ಸ್ಕ್ಯಾನರ್ಲ ದಿಯೋಡು ಮೊಗಲಿ ನಂಬರ್ಗೆ ಎನ್ನ ಪಾಡೋಡು ಫಸ್ಟ್ ಮನ್ಪುಲ ಅಂದು ಅದು ಇಂಚಿತ್ತಿನ ಮತ್ತು ಜನಕ್ಕೂ ಇಂದೇ ಸೋಪ ಮಕ್ಕಳು ಪೆಟ್ಟಿದ ಮಿನ್ನಕ್ಕಳು ನೆಂಕುಲ್ ಲೈವ್ಗೆ ಬರ್ಪಿಂದದ ಎಂಕುಲ್ ನಂಬರ್ ಬತ್ತೊಂದು ನನ್ನವ್ರು ಈಗ ನಂಬರ್ ಕೊರ್ರೆ ಬರ್ಪುನ ಲೈವ್ಗೆ ಎಂಗ್ಳು ನನಗೆ ಗತಿ ಇಜ್ಜ. ನೀವು ತುಂಬ ಚೆನ್ನಾಗಿದ್ದೀರಾ. ಚೆನ್ನಾಗಿ ಇದ್ದದಕ್ಕೆ ನಮಗೂ ನಾವು ನಂಬರ್ ಕೊಡಬೇಕಾ ನಿಮಗೆ? ಹೌದಾ, ಚೆಂದ ಇದ್ದರೆ ನಂಬರ್ ಕೊಡಬೇಕಾ? ಸ್ಪೆಲ್ಲಿಂಗ್ ಕಲಿ ಫಸ್ಟ್ ನೀನು ಸ್ಪೆಲ್ಲಿಂಗ್ ಕಲಿ ಆಯಿತಾ, ಆಮೇಲೆ ನಂಬರ್ ಕೇಳು. ಯಾಕೆ ನಿಮ್ಮ ಊರಲ್ಲಿ ಎಲ್ಲ ಹುಡುಗಿಯೆಲ್ಲ ಯಾರಿಲ್ವಾ? ಎಲ್ಲ ಭಸ್ಮ ಆಗಿದ್ದಾರಾ? ಹೌದವ, ಮಂಗಳೂರಿನವರೇ ಬೇಕಾ ನಿಮಗೆ? ಚೆಂದ ಇದ್ದೆ ನಂಬರ್ ಕೊಡಬೇಕಾ? ಬೇಡ ಬಿಡಿ, ಅಷ್ಟೇ ಬೇಡ ಕೊಡು. ಅಲ್ಲ ನೀವು ಬೇಡ ಅಂತ ಹೇಳಿದರೆ ಕೊಡು ಅಂದ್ರೆ ಕೂಡ ಕೊಡೋರು ಯಾರಿಲ್ಲ ಮಂಜುನಾಥ್ ಅವರೇ, ಅರ್ಥ ಆಯ್ತಾ? ನಾವು ಕೊಡೋದಿಲ್ಲ. ನಿಮಗೆ ಮಾತಾಡಬೇಕಾ ಡೈರೆಕ್ಟಾಗಿ ಮೆಸೇಜಲ್ಲಿ ಮಾತಾಡಿ ಆಯಿತಾ? ಅದು ಬಿಟ್ಟು ನಂಬರ್ ಕೊಡಿ, ಅದು ಕೊಡಿ, ಇದು ಕೊಡಿ ಅಂತ ಆಗೋದು. ಇನ್ನೊಬ್ಬ ಬಂದ ನನ್ನನ್ನು ಎತ್ಕೊಂಡು ಹೋಗ್ತಾನಂತೆ, ಯಾರೋ ಒಬ್ಬ ರೋಡಿಗೆ ಬಿದ್ದವನು. ನಾನಂದರೆ ಅಲ್ಲಿ ಧರ್ಮಕ್ಕೆ ಬಿದ್ದೆ, ಅದಕ್ಕೆ ನನ್ನ ಎತ್ಕೊಂಡು ಹೋಗ್ತಾನೆ ಅವನು. ಎಂತೆಂಥ ಜನ ಇದ್ದಾರೆ ಮಾರ್ಯಾರೆ, ಯಾರ ಹತ್ರ ಹೇಳೋದು ನಾವು? ಅದ ಶೋಭಾ ಎಂಚಿಂಚಿತ್ತೆ ಆಗುಲ್ ಮಾತು ಉಳ್ಳೇರು ಮಾರ್ರ ಅಯ್ಯೋದು ಟ್ರಾಸಿ ಪಾತಿರು. ಶೋಭನ ಅನಸಾಂಡ ದಾದ ತರೇಂಡ ನನ್ನ ಹೆಸರು ನನ್ನ ಹೆಸರು ಅಂತ ಹೇಳುದು ಕುಡ್ಲ ಬಿರುವಾಸ್.
ಅಂದಿಗೆ ದಾದ ಶೋಭಾ ಆಂಡ್ ಶೋಭಾ ನಾನು చెప్పుగా ನನ್ನ ಬರ್ತೇನೆ ಎದ್ದಿಜ್ಜಿ ಕಜ್ಜಿಪ್ಪು ಬಟಾಟೆ ಬದಂಗಿ ಎಬೇ ಉಣ್ಣರೇ ಅಪ್ಪಜಿ ಏನಿಕ್ಕಿನಿ ತರಕಾರಿ ಅತ್ತಾತ ಇನಿ ಪೂರ ಕೋರಿ ಪೂರ ಮಂಪೊಡಿದ್ದು ನಿಕ್ಕದಾನೆ ಇನಿ ಹೌದಾನೆ ನೀ ತರಕಾರಿ ಮಂತೀನಿ ಶೋಭಾ ಈ ತರಕಾರಿ ವಾ ನಮ್ಮನೆ ಉಣ್ಣರೇ ಅಪ್ಪಜಿ ಮಂತೀನಿ ಆಯ್ತಾ ಬಟಾಟೆ ಎಲ್ಲ ಬದಂಗಿಲ್ಲ ಬಕ್ಕು ಏರ್ಲ ಮಂತೇರ ಅಂದ ಶೋಭಾ ಮಂಜುನಾಥ ಮಂಜು ದೇವರೇ ಇಂಕ ಮೊಗದ ಬಲ್ಲಿಯ ಶೋಭಾ ಒಂದು ಕೆಲಸ ಅನ್ಪಗನ ಯಾನ್ ಬೋಪ್ಯಾನ್ ಯಾನ್ ಇಲ್ಲ ಗಡ್ಡೆ ಜನ ಪಾತೇರ್ ನಿಕ್ಕ ಎಂಕ್ಲ ನಿಕ್ಕಲ ವಾಟ್ಸಾಪ್ ಮೆಸೇಜ್ ಅಂಪಿಲ್ಲದ ಯಾನ್ ದಯ ಪಕ್ಕೋಡು ಲೈವ್ ಅನ್ಕೊಡು ಏರ್ಲ ಎತ್ತಡ ಓಕೆ ಜೇಕೆ ಬಾಯ್ ಅವೇ ಶೋಭಾ ಕೋಪಿನಾ ಈತು ಎತ್ತು ತಿನ್ಪುನಿಯೇ ಮೀನು ಇಕ್ಕು ಮಲ್ತೀನಿ ಅಂದ ಏತಿ ಜಿರಳ ತಿನ್ಪಿನತ್ತ ಮೀನು ಕೋರಿ ಪುರ ಮಂಡೆ ಬೆಚ್ಚಾಪುಂಡು ಬುಕ್ ಎಗ್ ಬೋಂಡ ಮಲ್ದೆ ಅಬ್ಬಾ ಎತ್ತಿ ಪನ್ನಾಗನಿ ಹಿಂಗೆ ಅಕ್ಕೆರ ಬರ್ಪುಂಡು ಶೋಭಾ ಸುಮಾರು ದಿನ ತಿನ್ಸಿಲ್ಲ ಎತ್ತಿ ಬೋಂಡ ದೇವರೇ ಶೋಭಾ ಹಾಯ್ ಶೋಭಾ ಅವ ಹಾಯ್ ಎಲ್ಲ ಬರ್ಪೆ ಟುಮಾರೋ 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 ಎಲ್ಲ ಬರ್ಪೆ ಓಕೆ ನಾನು ಬೇಲಣ್ಣೆಂಕು ಹರಿಪಾಡು ಎಲ್ಲಿಗೂ ದೇವರೇ ನೇಮ್ ನೇಮ್ ನಿಮ್ಮ ಕಣ್ಣುಗಳು ತುಂಬ ಚೆನ್ನಾಗಿದೆ ಹೌದಾ ವಾವ್ ನಿಗಿಲು ಅದ ನಿಖಿಲು ವೆಜ್ಜಿಲು ದಾದ ಮನ್ಪರು ವೆಜ್ಜಿಲು ಮನ್ಪ ಬಟಾಟೆ ಟೊಮೆಟೊ ಬಕ ಕ್ಯಾಬೇಜ್ ಮನ್ಪುವ ಪೀರೆ ಮನ್ಪೆ ನುಗ್ಗೆ ಮತ್ತು ಪಾರು ಸಾಂಬಾರು ಮನ್ಪುವ ಪ್ರತಿ ಒಂಜಿ ತರಕಾರಿಲ ಮನ್ಪುವೆ ಬಸಳೆ ಪದುಪೆ ಅಂಚ ಬರ ಮನ್ಪುವ ದೇವರೇ ಕಾಡ್ಕೊಂಡಿದೆ ಓಕೆ ಶೋಭಾ ಶಿವಕುಮಾರಾಚಾರ್ಯ ನಮಸ್ಕಾರ ಶುಭ ಸಂಜೆ ಊಟ ಆಯ್ತಾ ಸಿಸ್ಟರ್ ಇಲ್ಲ ನಂದು ಇನ್ನೂ ಆಗಬೇಕು ಊಟ ನಿಮ್ದಾಯ್ತಾ ಶಿವಕುಮಾರ್ ನಂದು ಇನ್ನೂ ಆಗ್ಬೇಕಷ್ಟೇ
ಊಟ ಆಗಲಿಲ್ಲ ಶಿವಕುಮಾರ್ ಅವರು, ಇನ್ನು ಆಗಬೇಕಷ್ಟು, ಸ್ವಲ್ಪ ಲೇಟು, ಇನ್ನು ಮಾಡೋದು ನಾವು ಊಟ. ಮೀನು ಹೆಂಚಿನ ಮಾರ ಮಂಜುನಾಥನ ಎಂತ ಮಾರ್ಯಾರ ನಿಮಗೆ, ಪ್ಲೀಸ್ ಶೋಭಾ, ನಾನು ದೀಪಯ್ಯ, ನನ್ನ ನೆತ್ತಿಗೆ ಪಿತ್ತ ಏರು ನಿಂತು.